ಕಾಪುದ ಮಾರಿಯಮ್ಮ they they ಶಕ್ತಿನ ಸ್ಮರಿತೊಂದು, ಇದನ್ನು ಆರಾಧ್ಯ ದೈವ ಗುಡುಚಾಮುಂಡಿನ ಸ್ಮರಿತೊಂದು, ವೇದಿಕೆ ಅಂಚಿನ ಮಸ್ತ್ ಗಣ್ಯರೆ, ಒಂದೊಂದು ದೂರದ ಊರಾಯಿ ನಡೆದಾದ ಕೆಲವು ಸರ್ತಿ ಪರಿಚಯ ಪುದಾರ್ಗಳ ಹೊಂದಾಣಿಕೆ ಒಂದೆ ಕೊರತೆ ಬರಿಯರೆ ವಲ್ಲಿ ಬರ್ನ ದೃಷ್ಟಿಡ್ ನಿಕ್ಲೆ ಮಾತೆರ್ಲ ಇತ್ತನಂಚಿನ ಜೇಸಿದ ಪದಾಧಿಕಾರಿನಕ್ಲೆ ನಿಕ್ಲೆಗೆ ಮಾತೆರೆಗ್ಲ ದೈವ ಭಾಷೆಡೊಂಜಿ ಪಾತೆರುಂಡು. ರಾಸಿಗೆ ಪೊಲಿಪಾರ್ದ ತರೆ ಉಂತಾವೆ ಅಂತ ಅಂಚ ನಿಕ್ಲೆಗೆ ಮಾತೆರೆಗ್ಲ ತರೆ ತಗ್ಗದು ಯಾನ್ ಉಂತೊನ್ಬೆ. ಎದುರುತ್ತನಂಚಿನ ನಿಕ್ಲ ಮಾತೆರ್ಲ ಜೇಸಿ ಸದಸ್ಯರ್ಲ, ಇಂಥ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ರಾಯಿಲಂಚಿನ ನಿಕ್ಲೆಗೆ ಮಾತೆರೆಗ್ಲ ಅವೇ ಭಾಷೆಡ ತರೆ ತಗ್ಗದು ರಾಸಿಗೆ ಪೊಲಿಬಾರ್ದು ಉಂತೊನ್ಬೆ ಅಂತ ಪನ್ಪ್ಯಾನ್. ಕಾಪುದ ಮನ್ನಿಗೆ ತನ್ನ ಕಾಪುಗೊಂಜಿ ಕಾರ್ಯಕ್ರಮಕ್ಕೆ ಬರಡುಂದಾಂಡ ನಿಜವಾದಲೊಂಜಿ ಅವೊಂಜಿ ಪುಣ್ಯದಾಯ ಪಂಡೆ ಅಂದ ಕೇಂಡ. ಕಾಪು ಪನ್ಪುನ ಶಬ್ದಡು ನಂಗೆ ಕೆನ್ನಗನೇ ಮಾರಿಯಮ್ಮನ ನೆನಪಾಪುಂಡು. ಮಾರಿಯಮ್ಮನ ನೆನಪು ದಾಯಗಾಪುನ ಒಂದು ಕೇಂಡ, ಇನಿಗ್ಲ ಒಂಜಿ ಪುರಾತನ ಈ ಈ ಈ ಒಂಜಿ ಪಟ್ಟಣಗು ಈ ಒಂಜಿ ಮಣ್ಣಗೆ ಏತ್ ಪುರಾತನ ಇತಿಹಾಸ ಪೋಂದು ನಂಗೆ ಲೆಕ್ಕಾಚಾರ ಪಾಡಿಯರು ಸಾಧ್ಯಜ್ಜಿ. ದಾಯಗಂದ್ ಕೇಂಡ, ತುಳುನಾಡು ಬೆಮ್ಮೇರು ಸೃಷ್ಟಿ ಮಂತ್ರಿ ನಡೆದ ಬುಕ್ಕ ಬೇತೆ ಬೇತೆ ಶಕ್ತಿಲು, ಆರಾಧನಾ ಶಕ್ತಿಲು ನಮ್ಮ ಮೈಸಂದಾಯಿ, ಜಾರಂದಾಯಿ, ಕೊಡಮಂದಾಯಿ, ಜುಮಾದಿ, ಮಲ್ರಾಯಿ, ಗುಡಚಂಡಿ, ಪಿಲ್ಚಂಡಿ, ರುದ್ರಾಂಡಿ ಇಂಚಿಂಚಿನ ಮಾತ ಒಂಜಿ ದೈವಿ ಶಕ್ತಿ ಬೆಮ್ಮೇರ್ನ ಒಟ್ಟಿಗೆ ಶಕ್ತಿ ಬತ್ತನಂಚಿನ ಶಕ್ತಿದ ಪೊರ್ತುಡು ಆರಾಧನೆ ಮಂತಂಚಿನ ಬೆಮ್ಮೇರೆ. ಆ ಪೊರ್ತುಡು ತುಳುನಾಡಿತ್ತನಂಚಿನ, ಆ ಕಾಲೋಡಿತ್ತನಂಚಿನ ರಡೇ ರಡ್ಡ ಆರಾಧನಾ ಶಕ್ತಿ ತುಳುನಾಡಿತ್ತನಿಗೆ ಒಂಜಿ ಮಾರಿಗುಡಿ, ಬುಕ್ಕೊಂಜಿ ಬೆಮ್ಮೆರೆ ಗುಡಿ ಇಂದ್ ರಡ್ಡೆ. ಐದು ಬುಕ್ಕ ನಂಗೆ ಮಾತಲ ಬೇತೆ ಬೇತೆ ರೀತಿ ನಂಗೆ ಆರಾಧನಾ ಪದ್ಧತಿ ಮಾತ ಬದಲಾವೊಂದು ಆ ಒಂದು ದೇವಿಯರ ಪನ್ಪನ ಕಲ್ಪನೆ. ಇನ್ನಿಗ್ಲ ದೈವ ಪನ್ಪನವು ಸತ್ಯ, ದೇವಿಯರ ಪನ್ಪನವು ನಂಬಿಕೆ ಪನ್ಪನ ಮುಟ್ಟ ಒಂಜಿ ವಿಚಾರದಾಯಂದ್ಕಿಂತ ವಾ ಪುರ್ತುಡ್ಲ ಪುರಾತನ ಕಾಲೋಡು ಈ ಬಾನ ಬಳತನಂತ ಭೂಮಿ ಉಂಡಾಯಿ ನಡೆ ಮುಟ್ಟ ಸೂರ್ಯ ಚಂದ್ರಾವರೆ ಮುಟ್ಟ ದೈವಲು ಪನ್ಪುನಂಚಿನ ಆ ಶಕ್ತಿಲೆಗ್ ಅವು ಯೋನಿ ಪುಡತ್ತ ಬತ್ತನಂಚಿನ ಶಕ್ತಿ ಲತ್ತಿಗೆ ಆ ಎಕಡೆ ಪುದರ್ ಪಂಡೈತಿ. ಒಂದು ಮಾತ ಇರೆಗ್ ಕೇಂಡ, ಮಲ್ರಾಯನ ಅಪ್ಪೇರು ಅಮ್ಮೇರು ಪಿಂಡ ಗೊತ್ತುಜ್ಜಿ, ಜುಮಾದಿನ ಅಪ್ಪೇರು ಅಮ್ಮೇರು ಪಂಡ ಗೊತ್ತುಜ್ಜಿ, ಬೆಮ್ಮೇರ್ನ ಅಪ್ಪೇರು ಅಮ್ಮೇರು ಎಂದು ಗೊತ್ತುಜ್ಜಿ. ಸಾಕ್ಷಾತ್ ಶಿವನ ಒಂಜಿ ಶಕ್ತಿಲೇ ಅವು ಪೂರ. ಅಂಚಾದ ಬೊಕ್ಕ ದೈವಾರಾಧನೆ ಸೆಕೆಂಡ್ ಬಾಗೋಡು ಬರ್ಪುನಂಚಿನ ನಮ್ಮ ತೂಪ ಕಲ್ಲುಟ್ಟಿ, ಕಲ್ಕುಡಿ, ಕಾಣದ ಕಟ್ಟದಿರಿ, ಕಂಬಿರ್ಲು, ಬೈದಿರ್ಲು, ಕಾಂತಬಾರೆ, ಬುಧಬಾರೆ, ಕೋಟಿ ಚೆನ್ನೈರಿ, ಬುದ್ಧ ಕಲಲಿರಿ, ಸಿರಿಕುಲು, ಕಲ್ಕುಡಿ, ಕಲ್ಲುಟ್ಟಿ, ದೇವಪುಂಜಿ, ಇನಿ ಈ ಮಂಚಿನ ಮಾತ ಶಕ್ತಿಲು ಮಾತ ಒಂಜಿ ಅಪ್ಪೆನ ಗರ್ಭೊಡ್ದು ಒಂಜಿ ಬತ್ತದ ಮಾನವೀರ ಶಕ್ತಿಲಾದಿ ಈ ಮನ್ನದ ದೌರ್ಜನ್ಯಗೊಳಗಾದ ಶಕ್ತಿಲಾಯಿನಂಚಿನ ರಡ್ಡು ವಿಭಾಗೋಡು ದೈವಾರಾಧನೆ ನಮ್ಮ ತೂವೊಂದುಲ್ಲ ಆರಾಧನಾ ಪದ್ಧತಿ. ಎಕ್ಕಡ ಪನ್ಲೆಕನೆ ದೈವಾರಾಧನೆ ನಮ್ಮ ಬಾರಿ ತೆರಿನಕ್ಲು, ಜ್ಞಾನಿಲು, ಅನುಭವಿಲು ಜಿನೇನು ಮಾತ ದಿಕ್ಕಡ್ಲೆ ಎಂಕುಲು ಪನ್ಪ. ದಾಯಂದಕೆಂಡ ದೈವಾರಾಧನೆ ಆ ಭಾಷೆನೇ ಇಜ್ಜಿ. ದೈವಾರಾಧನೆ ಒಂಜಿ ಅತಿಜ್ಞಾನಿ ಪನ್ಪುನ ಇಜ್ಜಿ. ದಾಯಂದಕೆಂಡ ದೈವಾರಾಧನೆ ಗಡಿಕಾರೆ, ಗುರಿಕಾರೆ, ಚಾಕಿರ್ದಯೆ, ನರ್ತ ಇಂಚಿನ ಮಾತ ಪಾತೆರ ಬುಡ್ನೊಂದಾಂಡ ಒಂಜಿ ಮಹಾ ತೆರಿನಾಯ ಪನ್ಪುನಂಚಿನ ಶಬ್ದ ದೈವ ಭಾಷೆಡ್ ಇಜ್ಜಿ. ದಾಯಂದಕೆಂಡ ಒಂದು ಪ್ರತಿ ಊರಿಯಗ್ಲ ಎಂಕೇತು ಗೊತ್ತುಪೋಡು, ಆತ ನಿಕ್ಲೆಗ್ಲ ಗೊತ್ತುಪೋಡು ಒಂದು ದೈವಾರಾಧನೆದ ಒಂಜಿ ನಿಯಮಲು. ಇನಿ ಪ್ರತಿ ಊರಿಯಾಗ್ಲ ಇನಿ ದಾಯಗಂದ ಕೇಂಡ, ಇನಿ ನಂಕ್ ಮದ್ಯೋಡು ಓಲ ಒಂಜಿ ದಿಕ್ಕಡ್ ನಮ್ಮ ಮೈಮರೆಯೋಡು ಸಾಧಿ ತತ್ತದ ಕೆಲ ವಿಚಾರೋಡ್ದು ನಮ್ಮ ವಿಮುಕ್ತಿರಾಯ ನಮ್ಮ ಐರ್ದಾದ ನಂಗೆ ದೈವಾರಾಧನೆ ಎದುರುದಯ ದಾನ ಪಾತಿರ್ನಾಗ ಪನಿತ ರಸವತ್ತಾದ ಪೊರ್ಲು ತೋಜುನು ಬನ್ನಾಗ ಎಂಕ್ಲ ಯಾನ ಭಯಂಕರ ತೋಜರೆ ಕಾರಣ ಆತನ ಎಂಜಿನ ಬಂಡ ನಿಕ್ಲು ಇತ್ತನೇನು ಮರತ್ತನೇ ಇರ್ದಾದು. ಆ್ಯಕ್ಚುಲಿ ಎಂಕೇತು ಗೊತ್ತುಂಡ ಇರ್ ಜಾತಿ ನಿಕ್ಲೆ ಗೊತ್ತುಂಡು ಪನ್ಪುನವು ಈ ತುಳುನಾಡದ ನಿಯಮವು. ಪ್ರತಿ ಊರಿಲ ನೇನು ಒಟ್ಟಿಗೆ ಬದುಕೊಡು, ಐಕೆ ಒಂಜಿ ಕಠಿಣ ಕಟ್ಟುಪಾಡದ ನಿಯಮದೊಟ್ಟಿಗೆ ಬದುಕೊಡು ನಾವು ತುಳುನಾಡಿನ ನಿಯಮ. ತುಳುನಾಡಿನ ಎಂಚ ಪನ್ಪೇರು ಕೆಂಡ, ಒಂಜಿ ಲೋಹ ಚುಂಬಕದ ಅಂಚಿನ ಅಯಸ್ಕಾಂತಿಯ ಸೆಳೆತ ಇತ್ತನಂಚಿನ ಒಂಜಿ ಪುಣ್ಯ ಭೂಮಿ ಇಲ್ಲಿ ಜಗತ್ತು ಎಂದು. ಆ ಜಗತ್ತದವಲ ಇತ್ತನಂಚಿನ ಒಂಜೊಂಜಿ ಇಲ್ಲ ತುಳುನಾಡದ ವಿಶ್ವವಿದ್ಯಾನಿಲಯ ಆದಿತ್ತ. ಆ ಇಲ್ಲದೊಲ ಇತ್ತನಂಚಿನ ಒಂಜೊಂಜಿ ವ್ಯಕ್ತಿಲ ಒಂಜೊಂಜಿ ಅನುಭವ ಗ್ರಂಥೋಲ ಆದಿತ್ತಿರಿಗೆ. ದಯಪನ ನಮ್ಮ ಎನ್ನಿ ನಮ್ಮ ಇನ್ನು ತುಳುನಾಡು ಇತ್ತನಂಚಿನ ಒಂಜಿ ಇಲ್ಲುಲು ಪಂಡ ಸಾಮಾನ್ಯದ ಇಲ್ಲುಲತ್ತು. ಆ ಇಲ್ಲನ್ನು ತುಯರ್ದನ್ನ ಪ್ರತಿ ಇಲ್ಲನ್ನು ತುಯರ್ದಂಡ ಒಂಜಿ ಇಲ್ಲಲ್ಲಿ ಕರಮನ್ಪನ ಆವೇದ ಕೊಟ್ಟಿಯ ಕರಮನ್ಪನ ಅಕ್ಲುಪ್ಪೇರಿ, ಒಂಜಿ ಇಲ್ಲಲ್ಲಿ ಬೆಲ್ಲದ ಕೊಟ್ಟಿಯ ಬೆಲ್ಲ ಬಾರ್ದು ತಾರಿ ಮುರಿದು ಬೆಲ್ಲದ ಕಟ್ಟ ಮನ್ಪನ ಅಕ್ಲುಲೇರಿ, ನನೊಂಜಿ ದಿಕ್ಕರ್ ನಮ್ದು ಆಚಾರ್ಯ ಆಚಾರ್ಯ ಮನ್ಪನಂಚಿನ ಬಂಗಾರ ಕರ್ಬ ಮನ್ಪನಂಚಿನ ಆಚಾರ್ಯ ಕೊಟ್ಟಿಯ ನಂಗೆ ತಿಕ್ಕುವ, ಒಂಜಿ ಮೀಟೆ ಬತ್ತನ ಬೇತೆ ಬೇತೆ ನಮ್ಮ ನಮ್ಮ ಚಿತ್ರಣ ಮನ್ಪನಂಚಿನ ಚೆಂಡು ಮದ್ದಲೆ ಮನ್ಪನಂಚಿನ ಚಮಗಾರ ತೂಪ, ಬೇತೆ ಬೇತೆ ನಮ್ಮ ತುಯರ್ದಂಡ ಇರೇಗ ನಾಯಿರ್ ಬಾರ್ನಕ್ಲು ತಟ್ಟಿ ಮಡಿ ಕುರುವೆ ಕಾಂಟ್ಯ ಬಟ್ಟಿ ತ ನಿಮ್ಮ ಮಡಿಪುನಕ್ಲುಲೇರಿ, ನಾಯಿರ್ ಬಾರ್ನಕ್ಲು. ಅನ್ಕೆ ಪ್ರತಿ ಒಂಜಿ ವಿಚಾರಧಾರೆಲ ತುಳುನಾಡು ಇತ್ತನಂಚಿನ ಅನುಭವ ಗ್ರಂಥೋಲು ತುಳುನಾಡು ನಂಕಿನ ಇತ್ತನಂಚಿನ ನಂಕ್ ಒವುಲ ಇನಿ ವಾ ಕೊರತೆಲ ನಂಕಿನ ಇಜ್ಜನಂಚಿನ ಮಣ್ಣು ತುಳುನಾಡಾದಿತ್ತನು. ಇಂದು ಇನಿ ಕೋಡೆದ ವಿಚಾರ ಪ್ರಯೋಗಿತ ಬಾರಿ ದುಂಬು ಪೋನಾಗ ನಮ್ಮ ಇತ್ತನು. ಅಕ್ಲಿಗೆ ಪಾಪ ಇನಿ ಅಕ್ಲಿ ತಿನ್ಪುನ ಆಹಾರವನ್ನು ಪ್ರಯೋಗಶಾಲೆ ಕೊರ್ದು, ಪ್ರಯೋಗ ಶಾಲೆ ಕೊರ್ದು ಆಯ್ಕೆ ಆದ ಬತ್ತನವತ್ತೆ ತನ್ನ ಜೀವನಾನುಭವದೊಟ್ಟಿಗೆ ಈ ಮಣ್ಣು ಅಕ್ಲ ಎಂಚಿನ ಇತ್ತನ ಕೆಂಡ ಒಂಜಿ ಪ್ರಾಮಾಣಿಕವಾಯಿನಂಚಿನ ಸತ್ಯ ಈ ತುಳುನಾಡಿನ ನೆಗತ್ತಿತ್ತನು. ಈ ಮಣ್ಣದ ಮೂಲ ಜನಾಂಗುಲು ತುಳುನಾಡದ ದೈವಲ್ ನಮೂನೆಗೆ ಬನ್ನನು ಬರೆದು, ಕಂಡೋಗು ಪುನಿನ ಕಟ್ಟದು, ಜನನ ಮರಣದ ಸೂತಕಲಿನ ಬರೆದು, ಬದುಕುನ ರೀತಿ ನೀತಿನ ಕಡತ್ತದು, ಬೇತೆ ಬೇತೆ ರೀತಿಯ ಸಂಸ್ಕೃತಿ ಸಂಸ್ಕಾರವನ್ನು ಕಲ್ಪಾದು ನಂಗೆ ಇನ್ನು ಕಲ್ಪಾದ ಕೊರನಾಕ್ಲಿ ತುಳುನಾಡದ ಮೂಲ ಜನಾಂಗದಾಕ್ಲಿ. ನಮ್ಮ ಇನಿ ಒದಗ ಓಡೆ ಮುಟ್ಟ ಇತ್ತನಕೆ ನಮ್ಮ ಒಂಜಿ ಆಹಾರ ಪದ್ಧತಿ ಇట్ల ಒಂಜಿ ನಿಯಮಲಿತ್ತ. ಇನ್ನು ಬೇತೆ ಬೇತೆ ನಮ್ಮನೆ ಇನಿ ಆಟಿದ ಒಂಜಿ ತೆನ ಸೊಪ್ಪು, ಪುದ್ವಾರದ ಪಕ್ಕ ಪುದ್ವಾರದ ಒಂಜಿ ತೆನ ಸುಲುಪ್ಪ, ಅಗಿಲು ಪಾಡ್ನಾಗ ಅಲ್ಪ ಒಂಜಿ ತೆನ ಸುಲುಲ್ಲ. ಇನಿ ನಂಗೆ ಬೇತೆ ಬೇತೆ ರೀತಿ ಬೇತೆ ಬೇತೆ ರೀತಿ ಒಂಜೊಂಜಿ ಒಂಜೊಂಜಿ ಮದ್ಮೆ ಬತ್ತನ ಅಲ್ಪ ಒಂಜಿ ಈ ಮಾತ ವನಸುದ ಒಂಜಿ ರೀತಿ ನೀತಿನ್ಲ ಕಲ್ಪಾದ ಕೊರ್ತನಕ್ಲಿ ಈ ನಮುಕ್ಲಿ. ನಂಗೆ ಇನಿ ಅಪಗದ ಏತು ಖುಷಿ ಇತ್ತನು, ಏತು ರುಚಿಕರವಾಯಿನ, ಏತು ಆರೋಗ್ಯಕರವಾಯಿನ ವಿಚಾರ ಇತ್ತನು. ಇನಿತ ಅಡಿಗೆದ ಕೋನೆಲು ಎಂಚಾತ ಅಂದ್ಕೆಂಡ ದುಮ್ಮತ ಪುಂಡಿ ನಿಲಿಕೆ ಜೀರುದಾರಿ ಮುಂಚಿ ಕೊತ್ತೆಂಬಿರಿ ಮತ್ತೆ ಎಂಚ ಕೈಟ್ ಬತ್ತ ಪುಂಡಿ ಪುಂಡಿ ಪಾಡೊಂದುಪ್ಪೇರು. ಇನಿತ ಮಾತ ಅಡಿಗೆ ತಲ್ಪ ತುಯರ್ನಾಂಡ ಇರೆಗ್ ಪಾನ್ ಪಟ್ಟಿ ದಾಖಲೆ 300 120 ಕಲ್ತ ಕಲ್ಕತ್ತಾ ಬಡ್ಲೆಕ ಚೂರು ಚೂರು ಪೂರ ಬಿರುಕುನ ಇಂಚಿನ ಬಿರುಕು ಬೇರು ಸಂಕಮಸನ ನಂಕಲ್ ಅರ್ಥ ಒಂದುಚ್ಚಿ ದಾಯಕಂದಕೆಂಡ ಅಂಚಿತನ ಆಹಾರ ಪದ್ಧತಿ ನಮ್ಮ ಇಜ್ಜಿ ನಮ್ಮ ಆತ ಸೋತುದಾಯಿನಿ. ಈ ಲೆಕ್ಕ ಬಡ್ಲಿ ನಮ್ಮ ಎಲ್ಲಿಯಪ್ಪನಗದೊಂಜಿ ಆಹಾರದ ಒದಗಿಂಚತನ ಕೆನ್ನಗ ನಿಟ್ಟು ಮಾತ ನಮ್ಮ ಇರಿ ನಮ್ಮ ಜೋಕುಲ್ ಮಾತ ಒಪ್ಪನಾಗ ಇಲ್ಲಲ್ಲಿ ಮತ್ತೊಂಜಿ 10 35 40 ವರ್ಷದ ಪಿರಾವಡೊಂಜಿ ಇಲ್ಲಲ್ಲಿ ಬಿನ್ನೇರು ಬತ್ತನ ಕೂಡು ಕುಟುಂಬದ ಒಂಜಿ ಬೊಪ್ಪ ಆಜಿಯಲ್ಲಿ 10 15 16 ಜನ ಇಪ್ಪಿದ್ರು. ಏರಂಡಲ ಮಧ್ಯಾಹ್ನಕ್ಕೆ ಒಂಜಿ ಬಿನ್ನೇರು ಬತ್ತನ ಜೋಕುಲ್ಡ ಬಲಿಪದ ಒಂಜಿ ಕೋರ್ದಲ್ ಹಾಕಿ ಪತ್ತ ಅಂತೀರ. ಆ ಕೋರ್ದಲ್ ಹಾಕಿ 1.5 ಕಿಲೋ ಆಂಡ ಆ 1.5 ಕಿಲೋ ಕೋರ್ದಲ್ ಹಾಕಿ ನೆನಪುದಿಲ್ಲ. ಅವೇನು ನಿಕ್ಲಗ್ ಇಡೀ ದಿನ ನಮಕ್ ಇಲ್ಲಲ್ಲಿ ಕಜಿಪು ಮಂತದು, ರಾತ್ರಿ ವನಸಾದು ಮಡದನಿ ಅಡ್ಡಿಯಗಲ ತಿಂದದು ಒರಿಯೊಂದಿತ್ತನ ಪನ್ಪುಣಂಚಿನ ಒಂಜಿ ಸ್ಥಿತಿ ಆನಿತ್ತನ. ಇನಿ ಒಂಜಿ ಇಲ್ಲಾಲು ಪುನೆ ಮೂಜೇರ್ದು ನಾಲ್ತನ 5 ಜನ 5 ಕಿಲೋ ಕೋರಿ ಬೈಯಾಗಿಜ್ಜಿ ಪಂಡ ಈ ಸ್ಥಿತಿ ಮುಟ್ಟ ನಮ್ಮ ಪರಿಸ್ಥಿತಿ. ಅಪ್ಪ ಒಂಜಿ ಒದಗೆ ಇಜ್ಜಿ ದಯಪಂಡ ನಮ್ಮ ಆಹಾರ ಪದ್ಧತಿನ ನಮ್ಮ ಈ ಒಂಜಿ 40 ವರ್ಷಡು ಅತ್ಯಂತವಾಯಿನಂಚಿನ ತುಳುನಾಡಿನ ಭಾರಿ ಒಂಜಿ ಸೋಪಾಯಿನಂಚಿನ ಒಂಜಿ ಜನಾಂಗ ಏರಿಕೆಂಡ ಇತ್ತೆ ಅನುಭವಿಪನಂಚಿನ ಜನಕ್ಕಳು ನಂಗೆ ಈತ ಮಾತ ವ್ಯವಸ್ಥೆಯನ್ನು ಕೊರ್ದಲ್ಲ. ಇನಿ ಇನಿ ನ ದಾಯಗ ನಮ್ಮ ಈ ಸ್ಥಿತಿಗೆ ಬತ್ತ ಪನ್ಪುನವು ನಂಗೆ ತೆರಿಯಂದಿನಿ. ಒಂಜಿ ದೈವಾರಾಧನೆಪ್ಪು ನಂಬಿಕೆಲುಪ್ಪು ತುಳುನಾಡು ಬದುಕನಾಗ ಬೇತೆ ಬೇತೆ ರೀತಿಡ್ ಬದುಕದಿರಿ. ಇನಿ ತುಳುನಾಡು ಒಂಜಿ ಕಠಿಣ ಕಟ್ಟುಪಾಡ್ದ ನಿಯಮ ಒಂದು ದಾಯ ಕೊಡ್ತೀರಿ. ಇತ್ತೆ ಎಕಡೆ ನಮ್ಮ ಇನಿ ಬೊಲ್ಪುಗು ಐಟೊಂಜಿ ಐಟ್ ಸಂಸ್ಕಾರ ಒಪ್ಪಿದ್ದೀನಿ. ಎಕಡೆ ಬೊಲ್ಪುಗು ಅನುಕೂಲನಾಗ ಐತೆ ಎಕಡೆ ಪಂಡಿರ ಒಂಜಿ ಅಂತಾರಾಷ್ಟ್ರೀಯ ಕಂಪನಿ ಒಂಜಿ ಸಂಘಟನೆಲ ಒಂಜಿ ದೈವಾರಾಧನೆದ ಮುಖಾಮುಖಿ. ಇನಿ ಇನಿ ರಡ್ಡು ದಿಕ್ಕಡ ಬಹುಶಃ ನೀನು ಬೊಲ್ಪುಗು ರೋಟರಿದ ಕಾರ್ಯಕ್ರಮ ಪೋಯೆ ಫೋನಾಗ ಇಂಕಲ್ಪದ ಪ್ರೋಟೋಕಾಲ್ದ ಬಗ್ಗೆ ಇಂಕ್ ಗೊತ್ತಾಯಿ ಗೊತ್ತಾಯ್ತು ಮಣ್ಣ ಎನ್ನ ಕೈತಾಲ್ ಹಿರಿಯಾಕ್ಲು ಬರಿಟು ಕುಲ್ಲೇರತ್ತನೆ ಏನ ನಡುಟು ಕುಲ್ಲೇರಿ ಯಾನ್ ಕುಲ್ಲುಜಿ ಪಂಡೆ ಬೊಕ್ಕದನಕ ಪ್ರೋಟೋಕಾಲ್ ಅಂಚ ಉಂಡು ಈರ ನಟ್ಟು ಕುಲ್ಲೋಡೆ ಎಂದು ಪಂಡೀರಿ. ಆಂಡಲ ಯಾನ್ ಮಲ್ಲೆತ್ತು ಪಂಡ ಆ ಮುಂಜಿ ಮುಖಾಮುಖಿತ ನಂಗೆ ಅನುಭವ ಪಡಿತನು ಪಂಡ ಮೂಲು ಬನ್ನಾಗ ಅವಲೊಂಜಿ ಸಂಸ್ಕಾರ ಉಂಡು, ದೈವಾರಾಧನೆ ಬನ್ನಾಗ ಅವಲೊಂಜಿ ಸಂಸ್ಕಾರ ಉಂಡು, ಮದ್ಮೆ ಬನ್ನಾಗ ಅಲ್ಪೊಂಜಿ ನಗರದೊಳಗಡೆ ನಾಗರಿಕತೆ ಪ್ರಕೃತಿಯ ಒಳಗಡೆ ಒಂಜಿ ಸಂಸ್ಕೃತಿ ಎಂದು ತುಳುನಾಡದ ಇತಿಹಾಸ ಉಂಡು. ಒಂದು ನಂಗೆ ತೆರಿದು ಪೋಡು ಪನ್ಪುಣೆ ದಯಾನ್ ಬಣ್ಣ ಅಂಚಿನ ದೈವಾರಾಧನೆ ದೈವಾರಾಧನೆ ಇಡ್ಲ ನಂಗೆ ಅಂಚಿನ ಒಂಜಿ ಮುಖಾಮುಖಿ ತಿಕೊಂಡು ದೈವಾರಾಧನೆ ಪನ್ಪುನ ಒಂಜಿ ಲೌಕಿಕ ಬುಕ್ಕ ಅಲೌಕಿಕ ಮುಖಾಮುಖಿ, ಪಂಚೇಂದ್ರಿಯ ಬುಕ್ಕ ದಶೇಂದ್ರಿಯದ ಮುಖಾಮುಖಿ ಒಂದು ದೈವಾರಾಧನೆ. ದೈವಾರಾಧನೆ ಪನ್ಪುನ ಒಂಜಿ ನಿಜವಾದ ಒಂಜಿ ಮಾಂತ್ರಿಕ ಶಕ್ತಿ ಅತ್ತ ಒಂಜಿ ಕಾರಣಿಕ ಶಕ್ತಿ. ದೈವಾರಾಧನೆ ಅನ್ನ ಆಹಾರ ವೇಷ ಭೂಷಣ ನಡೆ ನುಡೆ ಆಚಾರ ವಿಚಾರ ಆಚರಣೆ ವಿಚಾರಣೆ ಸಾಮರಸ್ಯ ದೈವಾರಾಧನೆ ಉಂಡು. ಮಾತ ವರ್ಗೋಲಿಗಳ ಬೇತೆ ಬೇತೆ ರೀತಿಯ ದೈವಾರಾಧನೆ ಅಕ್ಲನೆ ಆಯ್ನಂಚಿನ ಆರಾಧನಾ ಕ್ರಮ ಉಂಡು. ನಮ್ಮ ಇನಿ ದೈವಾರಾಧನೆಗೆ ಪೋಡುಂದಿತ್ತಂದಾಂಡ ನಿನ್ನ ಮೂಲ ತತ್ವ ಎಂಚಿನ ಯಾನ್ ಬಿಲ್ಲವೇ ಅದು ಯಾನ್ ಬಿಲ್ಲವೇ ದೈವಾರಾಧನೆ ಎಂಚಿನ ಪಾತ್ರ ಎನ್ನ ನಂಗೆ ಗೊತ್ತುಪ್ಪುಡು. ಮಡಿವಾಲೆ ಅದು ಎನ್ನ ದೈವಾರಾಧನೆ ಎನ್ನ ಪಾತ್ರ ಎಂಚಿನ ನಂಗೆ ಗೊತ್ತುಪ್ಪುಡು. ಒಂಜಿ ವಿಶ್ವಕರ್ಮ ಅದು ದೈವಾರಾಧನೆ ಎನ್ನ ಪಾತ್ರ ಎಂಚಿನ ಮಾತೆರೆಗಳೇರಿಗೆ ಮಡಿವಾಲರ್ದು ಬತ್ತಿನ ಪ್ರತಿ ಒಂಜಿ ಜನಕ್ಲೆಲ ಬಂಡಾರಿ ಮಡಿವಾಲರಿಗೆ ಸಪಲಿಗಿರಿ ಗಾನಿಗಿರಿಗೆ ಪ್ರತಿಯೊರಿಯಾಗಲ ನಮ್ಮ ಇನಿ ಕುಲಾಲರಿಗೆ ಪ್ರತಿಯೊರಿಯಾಗಲ ಇನಿ ದೈವಾರಾಧನೆ ಬೇತೆ ಬೇತೆ ಭಾಗ ಇತ್ತಲೆಕನೆ ತುಳುನಾಡದ ಇತಿಹಾಸ ಪ್ರಕಾರ ತುಳುನಾಡು ದೈವಾರಾಧನೆ ಒಂಜಿ ಧಾರ್ಮಿಕ ಗುಲಾಮಿತನಾತ್ ದೈವಾರಾಧನೆ ಗಡಿ ಅವು ಮಾತ ಒಂಜಿ ಅವು ಮಾತ ಒಂಜಿ ಒವ್ವ ಒಂಜಿ ಹೋರಾಟೋಡು ಪಡೆಯಿನವತ್ತು ದೈವಾರಾಧನೆ ಸಾಮರಸ್ಯ ಹೊಂದಾಣಿಕೆನು ಇನಿಕೋಡೆತ್ತು ಭಾರಿ ದುಂಬುರ್ದೆ ನಮ್ಮ ತೆರಿ ತೆರನಾಕಲ್ ದೀತೇರು ನಂಗೆ ತೆರೆದು ಪೋಡುಂದು. ತುಳುನಾಡದ ಇತಿಹಾಸಡು ಇನಿಲ ಇನಿಕ ಅನೇಕ 1400 ವರ್ಷದ ಬುಕ್ಕ ಬತ್ತನಂಚಿನ ಕ್ರಿಶ್ಚಿಯನ್ ಬುಕ್ಕ ಮುಸ್ಲಿಮ್ಗಳ ದೈವಾರಾಧನೆ ವಿಶೇಷವಾಯಿನ ಸ್ಥಾನಮಾನ ಉಂಡು ತೆರಿಯೋಡು. ಇನಿಗ್ಲ ನಿಕ್ಲು ಉಲ್ಲಾಳದ ಉಲಿಯದ ಉಲ್ಲಾಲ್ತಿ ನೇಮಾದು ಬಾಯಿ ಬುಡ್ಪುನ್ನೇ ಅಲ್ತೋನಿ ಅಂತೂ ಪನ್ಪುನಂಚುನರೇನು. ಅಮ್ಟಾಡಿದ ಪಂಜುರ್ಲಿ ನಲ್ಪ ಇನಿ ತುಯರ್ನ ಅಂದ ಇನಿ ಸಾಲ್ ಕಂಬತ್ತಿಯಲ್ಲ ಮಂತಿ ಕಟ್ಟು ಅಂತ ಬನಮ್ಮ. ಇನಿಲ್ಲ ಇನಿ ನಾಲ್ಕೈತಾಯನ ಉಲ್ಲಾಕ್ಲಿನ ಭಂಡಾರ ಇನಿ ಸಜಿಪರ್ದು ನಂದಾವರ ದೇವಸ್ಥಾನ ಪೋನಗಲ ಜಮ್ಮ ಮಸದಿಡ್ಡು ಜೋಡು ಕೈಗಾನಿಕೆ ಪತ್ತುನ ನಿಮೋಂಡು. ಅಜಿಲ ಮುಗಿರ ಪಲ್ಲಿಡಿ ಇನಿಗ್ಲ ಭಂಡಾರ ಪೋಪನಂಚಿನ ಪೊರ್ತುಡು ಇನಿಗ್ಲ ಅಜಿಲ ಮುಗಿರಡು ದೀಪದಿ ಬಟ್ನ ಭಂಡಾರನು ಆ ಪಲ್ಲಿ ಸೇಕೇರಿದು ಕೊನ್ನಂಚಿನ ನಿಯಮ ಇನಿ ಉಂಡು. ಇಂದುವೇ ಇನಿ ಕಾಪುದ ಮಾರಿಗುಡಿ ತುಯರಂದ ಅಂಡಲ ಅಂದುಲ ಈ ಮೂಲ ಇನಿ ಬ್ಯಾರ್ಲೆ ಪಡ್ಪು ಬ್ಯಾರ್ಲೆ ಜ ಪಡ್ಪು ಅನ್ಪನಂಚಿನ ಕಾರ್ಯ ಐಕಲೊಂಜಿ ಇತಿಹಾಸ ಉಂಡು ಪನ್ಪುನ ನಮ್ಮ ತೂತ. ವಾದ್ಯವ್ರಿಪುನಾರಲೊಂಜಿ ಮುಸ್ಲಿಂ ಪನ್ಪುನ ನಮ್ಮ ತೂತ. ಯಾನ ದಾಯಗ್ಯಾನ ಪನ್ಪೆ ಅಂದ ಕೇಂಡ ಇನಿ ಕ್ರಿಶ್ಚಿಯನ್ ಆವಡು ಮುಸ್ಲಿಂ ಆವಡು ಅತನ ಜೈನ ಧರ್ಮೀರೇ ಆವಡು ತುಳುನಾಡದ ದೇವಾರಾಧನೆ ರಕ್ಷಣಾ ಬಾಗುಡುಂತದ್ದು ದೇವಾರನ್ನು ಕಾತದು ಕೊಡ್ತೇರಿ. ಐರ್ದಾದ ನಮ್ಮ ಭಿನ್ನ ಭಿನ್ನವಾದಿತ್ತನಲ್ಲ ನಮ್ಮ ತುಳುನಾಡು ಒಂದಿನ ಮಾತೆತ್ಲ ಇತ್ತನೇಟ್ ಮಾತ ಒಂಜಿ ಸಮಾಜವಾಯಿನಂಚಿನ ಒಂಜಿ ಬಹುತ್ವದ ಒಂಜಿ ಒಂಜಿ ಕೂಡು ಕೂಡುವಿಕೆಡಿತ್ತನಂಚಿನ ಒಂಜಿ ಒಲಗೊಳ್ಳುವಿಕೆಡಿತ್ತನಂಚಿನ ಒಂಜಿ ದೈವಾರಾಧನೆ ಪನ್ಪುನವು. ಐಟ್ ಜಾತಿ ಮತ ಧರ್ಮ ಭೇದ ಮೇಲು ಕೀಲು ಅಸ್ಪೃಶ್ಯತೆ ಮಿತ್ತು ತಿರ್ತು ಪನ್ಪುನ ಒಂಜೇ ಒಂಜಿ ಭಾವನೆ ಇಜ್ಜಂದಂಚಿನ ಸರಳವಾಯಿನ ಮುಗ್ಧವಾಯಿನ ಆರಾಧನೆ ತುಳುನಾಡದ ದ್ರಾವಿಡ ಮೂಲ ಪರಂಪರೆದ ದೈವಾರಾಧನೆ ಆತ ಮುಗ್ಧವಾಯಿನಂಜಿ ಆಚರಣಾ ಕ್ರಮವು ತುಳುನಾಡದ. ಇನ್ನಿಲ್ಲ ತುಳುನಾಡು ಇತ್ತನಂಚಿನ ಪ್ರತಿ ಒಂಜಿ ವಿಚಾರಧಾರೆ ತುಯರ್ನಲ್ಲ ಇನಿ ಮೂಲು ಬದುಕನಾಗ ನಮ್ಮೊಂಜಿ ಕಠಿಣ ಕಟ್ಟುಪಾಡದ ನಿಯಮದೊಟ್ಟಿಗೆ ಬದುಕೊಡು. ಇನಿಗ್ಲ ತುಳುನಾಡು ಬದುಕನಾಗ ಆಗುಂಬೆ ಶೀರಾಡಿ ಚಾರ್ಮಾಡಿದ ತೀರ್ಥೊಂಜಿ ರೀತಿಯ ಬದುಕನಾಗ ಆಗುಂಬೆ ಶೀರಾಡಿದ ಮಿತ್ತುಗೊ ಬದುಕುನ ರೀತಿಯ ಒಂಜಿ ಬೇತೆ ಉಂಡು. ತುಳುನಾಡದ ಮಣ್ಣಿಗೆ ಒಂಜಿ ಸತ್ವ ಉಂಡು. ಈ ಮರಿತುಚ್ಚಿನ ಮಣ್ಣುಂಡು, ಮರಿತುಚ್ಚಿನ ಮರ್ದುಂಡು ಇಜ್ಜಿ ಉಂಡು, ಮಣ್ಣು ತುಚ್ಚಿನ ಮರ್ದಿಜ್ಜಿ ಪನ್ಪುನಾಡು ಮುಟ್ಲ ಈ ಮಣ್ಣಿಗೆ ಸತ್ವ ಉಂಡು. ಈ ಮಣ್ಣನ್ನು ನಮ್ಮ ಇನಿ ವಾ ರೀತಿ ಎಂಚವಂತದ ಪನ್ಪುನವನಿಗೆ ಭಾರಿ ಬೇಜಾರು. ಇನಿಗ್ಲ ನಮಕ್ ಇನಿ ತುಯರ್ನಂದ ದೈವಾರಾಧನೆ ಮಾತ ದಕ್ಷಿಣ ಕನ್ನಡ ಕುಂದಾಪುರ ಮುಟ್ಟ ನಮ್ಮ ಇನಿ ಇನಿ ಒಟ್ಟಿಗೆ ಉಪ್ಪುನಗದಿನ ತುಯರ್ನಂದ ತಲಪಾಡಿರ್ದು ಸುಳ್ಯ ಮುಟ್ಟ ಮಂಜೇಶ್ವರ ಕುಂಬ್ಳೆ ಸುಳ್ಯ ಬಲ್ತ ಬಂಟ್ವಾಳ ಬೆಳ್ತಂಗಡಿ ಬೊಕ್ಕ ಮಾಣಿ ಅತ್ತನ ಬಂಟ್ವಾಳ ಬೆಳ್ತನ್ ಚೂರು ಚೂರು ಮಾತ ಆ ಏರಿಯಾ ಮೂಡ ಚೂರು ತೂಂಡದಾಂಡ ದೈವಾರಾಧನೆ ಅಂತ ಜೀವಂತ ಒರಿದಿನ ಜಾಗ ಆದುಂಡು. ಐನು ಬುಡ್ನುಂದಾಂಡ ಸಾಧಾರಣ ಕಾಪು ಪಡುಬಿದ್ರೆ ಅತನ ಕೆಲವು ಜಾಗೆಲಿಡು ದೈವಾರಾಧನೆ ಬಾರಿ ಆತಂಕಕಾರಿ. ದೈವಾರಾಧನೆದ ನಿಯಮ ಬಾರಿ ಪೋಡಿಗೆದ ನಿಯಮ ಕೈ ತಪ್ಪುಂಡಾದ ಅನ್ನ ಈ ಒಂಜಿ ಸಂಸ್ಕೃತಿ ಪನ್ಪುನ ರೀತಿಡ್ ಒಂಜಿ ರೀತಿದ ಒಂಜಿ ಆಧುನೀಕರಣ ಆತನಂಚಿನ ರೀತಿ ಬಾರಿ ಭಯಗ್ರಸ್ತ ವಾತಾವರಣ. ಇನಿ ಕುಂದಾಪುರನು ತುಯರ್ನಾಂಡ ಹೆಮ್ಮೆ ಆಪುನ್ನಂಕ್ ಕಡಲ್ ಕಡಲ್ ದಲೆ ಕೊಂತನ ಕಂಡೋಲುಲ್ಲ ಓಲ ಲೇಔಟ್ ಆತಜಿ ಕಂಬ್ಲ ಒಂದು ಲೇಔಟ್ ಆತಜಿ ಅತ್ತಂಡ ಇರೆಗೆ ಬಿಲ್ಡಿಂಗ್ ಆತಜಿ ಐಕ್ ಮಣ್ಣು ದಿಂಜಾಜ್ಜೇರು ಅನೇಕ ಜಾಗಲಿಡ್. ಇನಿ ಕುಂದಾಪುರ ತುಯರ್ನಂಡ ಕೃಷಿ ಪದ್ಧತಿಲ ಆರಾಧನಾ ಪದ್ಧತಿಲ ಅಲ್ಪದ ಸಂಸ್ಕೃತಿ ಜೀವಂತ ಇತ್ತಲೆಕ್ಕ ತೂಜು ನಿಂತೀನಿ. ಬೇತೆ ಸಾಧಾರಣ ಓಲ್ಲ ಇನಿ ತಿಕ್ಕೆರ ಸಾಧ್ಯಜ್ಜಿ. ಯಾನ್ ದಾಯ ಪನ್ನೆ ಬಣ್ಣ ಇನಿ ಒಂಜಿ ಮುಟ್ಟಲೆ ಬೋಡು ಅಡೆ ಬೋಡವು. ಇನಿ ಒಂಜಿ ಬೆಜಕ್ರದ ಒಂಜಿ ಒಂಜಿ ತೊಟ್ಟೆ ಬೋಡು ಇನ್ನು ಅಡೆ ಬೋಡವು. ಇನಿ ಎಂಚ ಕಂಡೋಗು ಜಪ್ಪುನ ರೀತಿ ಐಕ್ ಬಿತ್ತು ಪಾಡ್ನಾಗ ಐಕ್ ಬೋಡಾಪನ ಸಂಸ್ಕೃತಿ ಬೋಡನ್ನ ಕುಂದಾಪುರ ಇಜ್ಜಿನ ಈ ಎಕಡ ಪನ್ನ ಪುದರ್ದ ಬಾಗೋಡು ಪೋಡು. ತುಳುನಾಡು ನಮ್ಮ ಕಡಲುಗಳ ಪೇರು ಮೈಪುನಕಲೆ, ನಾಗನ ಪುದರ್ಡು ಪ್ರಕೃತಿಗಳ ಪೇರು ಮೈಪುನಕಲೆ, ಕುರಲುಗಳ ಪೇರು ಮೈತದೆ. ಈ ಭೂಮಿದ ಬುಲೆನ್ಲ ಸ್ವಾಗತ ಅಂತನಕಲು ನಮ್ಮ ನಮ್ಮಡ ಅಂಚುತ್ತನೊಂಜಿ ಪವಿತ್ರವಾಯಿನ ಏರ್ಲ ಕಲ್ಪನ ಮುಗ್ದೇರು ಕಲ್ಪಾದ ಕೊರನ ಬುದ್ಧಿ ನಂಗೆ. ನಮ್ಮಡ ವಿದ್ಯಾಭ್ಯಾಸ ಇಜ್ಜಂದ ನಕಲು ಕಲ್ಪಾದ ಕೊರನಕಲು ದೈವಾರಾಧನೆ ಪನ್ಪುನ ಒಂಜಿ ಒಂಜಿ ಅವಿದ್ಯಾವಂತನ ಕೈಟಿತ್ತದು. ಬಾಯಿರ್ದು ಬಾಯಿರ್ದು ಮೌಖಿಕವಾದ ಬತ್ತನಂಚಿನ ಒಂಜಿ ಬಾರಿ ಪೊರ್ಲುದ ಸಂಬಂಧದ ದೈವಾರಾಧನೆ ಮುಲ್ತ ಸಂಸ್ಕೃತಿನ ಬಾರಿ ಪೊರ್ಲು ಕೊಣದು ಬತ್ತದು. ಇನಿ ವಿದ್ಯಾವಂತರನ್ನ ಕೈಕ್ ಕೊರದು ಮಾತ್ರ ದೈವಾರಾಧನೆ ನಲ್ಗದೇ ಪೋಂಡು. ಒಂಜಿ ಭಯಗ್ರಸ್ತ ವಾತಾವರಣ ನಿರ್ಮಾಣ ಆದ್ ಪೋತುನು. ಇನಿ ನಂಗೆ ಏರೆಗ್ಲ ಇನಿ ದಾದ ನಮ್ಮ ಇಲ್ಲಲ್ಲಿ ಇನಿ ತೂನಂದ ನಮ್ಮ ಕೈಯಾರೆ ನಮ್ಮ ಕೈಯಾರೆ ನಾಶಮಂತ ನಂಚಿನ ಒಂಜಿ ಪೊರ್ಲುದ ಸಂಸ್ಕೃತಿನ ನಮ ನಾಶಮಂತ. ಸಮಾರ ನಲ್ಪರದು ನಲ್ಪ ವರ್ಷದ ಪಿರವಡು ನಮ್ಮ ತುಳುನಾಡದ ಮಾತ ಇಲ್ಲಲ್ಲ ಇಂಚಿನ ಎತ್ತಂಡೆ ಸುತ್ತಮುತ್ತ ಪೋಂಡ ಕದಿಕೆ ದಿಕ್ಕು ಓ ಅಂಚಿ ಪೋಂಡ ಬಟ್ಟಿ ದಿಕ್ಕುಂಡು ಅಂಚಿ ಪೋಂಡ ಮುಟ್ಟಳೆ ದಿಕ್ಕುಂಡು ನುಗ ನಾಯರು ಕೊಟ್ಟು ಪಿಕ್ಕಸು ಬಟ್ಟಿ ಕತ್ತಿಡು ಒಂದು ಕನ್ನಾಜೆ ಕತ್ತಿಡು ಒಂಜಿ ನಮೂನೆ ದಾತ ಕತ್ತಿ ಕಿರ್ಗತ್ತಿ ಗುಮ್ಮೈ ಕತ್ತಿ ಬೆಡಿ ಕತ್ತಿ ಬಾರ್ ಕತ್ತಿ ಬಟ್ಟುಗತ್ತಿ ಬಿಚ್ಚುಗತ್ತಿ ಹರ್ಕತ್ತಿ ಬ ಹರ್ಕತ್ತಿ ಬಿರಿಕತ್ತಿ ನಾರಕತ್ತಿ ಕೊಯ್ಲತ್ತಿ ತರ್ಕತ್ತಿ ಮೊ ಇರ ಏನ ಮಸ್ತ್ ಕತ್ತಿಲೆ ಅಂತೀವಿ ಇರತಿಕ್ಕು. ಈ ಮೇಡು ತುಯರ್ನ ಕಿನ್ನಿ ಬಿಸಲೆ ಬಂಡಿ ಬಿಸಲೆ ಬೊಕ್ಕ ಇರೆಗ್ ಬೇತೆ ಬೇತೆ ನಮ್ಮದ ಕಾಂಟಿಯಲು ತತ್ತಿ ಗುರುವೆಲು ಇರೆಗ್ ಅವು ಒಂದು ಇರೆಗ್ ಇರೆ ಎಂಚೆಂಚಿನ ಒಂಜಿ ತುಳುನಾಡು ತಿಕ್ಕಂಡ ವಾ ಪೊರ್ತುಡು ಬಣ್ಣಗಳ ನಂಗೆ ಆತ ಸಾಮಾನ್ಯ ನಮ್ಮ ಬಾರಿ ಪೊರ್ಲುಡು ಒಂಜಿ ಕೃಷಿ ಆರಾಧನಾ ಪದ್ಧತಿನ ನಮ್ಮ ಕೈಯಾರೆ ಕರಿಸರ್ತಿ ಇತ್ತ ಬೇತೆ ಬೇತೆ ನಮ್ಮನ ವಿಜಯನಗರ ಕದಂಬಿರು ಚೋಲಿರು ಚೇರಿರು ಇಂಚಿನ ಮಾತ ಮಾತ ಒಂಜಿ ಅನ್ಯ ಬೇತೆ ಬ ಬೇತೆ ಬಾ ಬೇತೆ ಜನ ಪಿದಾಯ್ದಕ್ಲ ಅಕ್ರಮ ನೋಡು ನಾಶ ಆತ ನಾವು ಪೂರ. ಒಂಜಿ ಮುಲ್ಪದ ಇತ್ತೆ ವಿಜಯನಗರ ಆಲಾತನ ಬಹುಮಾನಿ ಸುತ್ತಲ ಹಿಡ್ದು ಹಾಲಾಂಡಿ ಆತನ ಬೇತೆ ಬೇತೆ ಸಂಸ್ಕೃತಿ ಮತ್ತು ಬೇತೆ ಬೇತೆ ತಕ್ಲನ ದಾಳಿಡು ಹಾಲಾಂಡಿ. ಆನ 35 ನಲ್ಪ ವರ್ಷದ ಒಳ ಈ ತುಳುನಾಡದ ಒಂಜಿ ವಿಶಿಷ್ಟವಾಯಿನ ಸಂಸ್ಕೃತಿ ಹಾಳಾತಿತ್ತಂಡ. ನಮ್ಮ ಕೈಯಾರೆ ನೆನಪುದಿಲೆ, ನಮ್ಮ ಕೈಯಾರೆ ನಮ್ಮ ಇಲ್ಲಲಿತ್ತನ ಉಜ್ಜೇರ್ನ ದರ್ತ ದಿಕ್ಕೇಲ್ಗಿದೀಯ, ನಮ್ಮ ಕಂಡೊಡಿತನಂಚಿನ ನಮ್ಮ ನಾಯರ್ನ ದರ್ತ ದಿಕ್ಕೇಲಿದೀಯ, ನಮ್ಮ ಕಂಡೋನು ನಮ್ಮ ತಿಕ್ಕನ ರೇಟಿಗೆ ಮಾರಿಯ, ನಮ್ಮ ಬತ್ತನಂತೆ ನಮ್ಮ ಬಟ್ಟಿ ಗಂಟೆ ಕುಂಬಾದು ಪೋಂಡು, ನಮ್ಮ ಇಲ್ಲಿ ಪಜೆಟ್ ಜೆತ್ತು ಅಂತ ನಂಜಿ ಒಂಜಿನ ಬೊಯ್ನಿ ಆ ನೆತ್ತ ಮುಂಡೆವುದ ಪಜ ಪಜೆಟ್ ಜೆತ್ತು ಅಂತ ಆ ಜೆತ್ತನ ನಿಕಲ ಆದಿ ಮಾನವಿರಾಲೆ ಎಂದು ಪನ್ಪುನೆತ್ತು ನೇನ್ಪುರ ಮಂತದು ಕುಡೋರ ಆ ಲೋಕಗು ಪೋಲೆ ಎಂದು ಪನ್ಪುನೆತ್ತು. ಇನಿತ್ತ ಪ್ರಸ್ತುತ ಸುಖವನ್ನು ಮಾತ ಪಡೆಲೆ, ಇನಿತ್ತ ಇನಿತ್ತ ಎಂಚಿನ ವನಸು ತೆನಸು ಮಾಲ್ ಸಿನಿಮಾ ಎಂಚಿನ ಜಗತ್ತಡಿ ಇಂದ ಪ್ರಾಪಂಚಿಕ ಸುಖಕ್ಕುಲ್ಲನ ಒಂದೇನು ಮಾತ ಪಡೆಲೆ. ಆಂಡ ಪಡೆಪ್ಪುನೆತ್ತ ಮುಖಾಂತರ ಇಂಚಿತ್ತೊಂಜಿ ಲೋಕ ಈ ತುಳುನಾಡಿಡಿತ್ತನೆ ಉನೇನು ಪತೊಂದು ಬದುಕಲೆ, ಉನೇನು ಬುರ್ದು ನಮ್ಮ ಇನಿ ಬದುಕೊಂದುಲ್ಲ. ಇನಿ ನಮ್ಮ ಇನಿ ಇಲ್ಲಲ್ಲಿ ಈತ ಸಾಮಾಂತಿಕೊಂದುಜ್ಜಿ ಇನಿ ಬ ಇನಿ ಅಲುಪೆರ್ನ ಕಾಲದ ನಾಣ್ಯನ ಮಾಡೊಂಡು, ಟಿಪ್ಪುನ ಕಾಲದ ಕತ್ತ ಕಡ್ಗನ ಮಾಡೊಂಡು, ವಿಜಯನಗರನ ನಗರದ ಬೆತೆ ಬೇತೆ ಪಲಿಯುಲಿಕೆ ತಿಕ್ಕೊಂಡು ನಮ್ಮ ರಾಜ ಮಹಾರಾಜರ ಬತ್ತನಂಚಿನೊಂಜಿ ಬೆತೆ ಬೇತೆ ನಮ್ಮನೆದ ಪಲಿಯುಲಿಕೆಲು ಮಾತ ತಿಕ್ಕಬ. ಆಂಡ ನಮ್ಮ ಇಲ್ಲಲಿತ್ತ ಇಡೀ ತೋಣುಂದಾಂಡ ಒಂಜೇ ಒಂಜಿ ನುಗ ನಾಯಿರು ಕೊಟ್ಟು ಪಿಕ್ಕಸು ಬಟ್ಟಿ ಲಾಟೆ ತಿಕ್ಕೊಂದುಜ್ಜಿ. ಬದಲಾದ ನಮ್ಮ ಇಲ್ಲದ ಸುತ್ತಮುತ್ತ ಪುಂಡ ಬ್ರಾಂಡೆಡ್ ಗಂಗಸರದ ಕುಪ್ಪಿಲ್ ತಿಕ್ಕಬ, ಪಿಂಟದ ಬಾಟ್ಲಿ ತಿಕ್ಕೊಂಡು, ಬಿಯರ್ದ ಬಾಟ್ಲಿ ತಿಕ್ಕಬ, ಬತ್ತನ ಬೆತೆ ಬೇತೆ ದಿಕ್ಕಡಿ ಮತ್ತು ಎಂಚಿನ ಮಾತ ಓ ಸಮಾಜಕ್ಕೂ ಜಗತ್ತಿಗೆ ಮಾನವಾಗ ಬುರ್ಚಿ ಪಂಪನಂಚಿನ ಪ್ರಕೃತಿ ವಿರೋಧವಾಯಿನಂಚಿನ ಗಂಗಸರ ಪರ್ಪುನಿಲ್ಲ ತಪ್ಪೊಂದು ಪನ್ಪುಜಿ. ಖುಷಿ ಇತ್ತು ಹಾಲ వచ్చಿ ಒಂಚೂರು ಪರೋಲಿ ಪರಿಯರ ಬಲ್ಲಿಯಿಂದಲ ನಮದಾಲ ಪನ್ಪುಣತ್ತೆ ದಾಯ ಪಂಡ ಪ್ರತಿ ಒಂಜಿಲ ಪ್ರಾಪಂಚ ಇಂದು ಎಂಚಿನಲ ದುಂಬುಡಿತ್ತು ದಾಯಂದಿಕೆನ ನಮ್ಮ ದೈವಾರಾಧನೆಗೆ ಅವು ಮಾತಲ ಬೋಡಾಯಿನಂಚಿನ ವಸ್ತು. ಇನಿ ನಮ ಇನ್ನು ನಮ ಇನ್ನು ಪರೋಡ್ ನಮ ಐರ್ದಾದ ನಮ ಯಾನಕಿಯನ್ನು ನೇನು ಮಾತ ಮನ್ಪುನಿತ ಮುಖಾಂತರ ಒಂಜಿ ಇರ್ಲಿಯಕಲ್ ತೋಜಾಯಿನಂಚಿನ ಒಂಜಿ ಪೊರ್ಲುದ ಸಂಸ್ಕೃತಿ ಉಂಡು, ಒಂದೇನು ಒರಿಪುನ ಒಂಜಿ ಜವಾಬ್ದಾರಿ ನಮ್ಮ ಕೈಟುಂಡು. ದೇವಾರಾಧನೆದ ಬಗ್ಗೆ ಪಾತೆರಡೊಂದು ಪಂಡಿರಿ 25 ನಿಮಿಷ ನಂಗೆ ನೇನು ಮುಗಿಪುನ ಪರಿಸ್ಥಿತಿ ಇಜ್ಜಿ. ಕಡಲ್ದ ಪೊಯ್ಯೇನು ಲತ್ತದ ಮುಗಿಯಂದಿಗೆ, ಬಾನದ ಪೊಯ್ಯೇನು ಬೊಲ್ಲಿನ ಗೆಂತದ ಮುಗಿಯಂದಿಗೆ, ತುಳುನಾಡದ ದೈವಾರಾಧನೆಯನ್ನು ಪಂಡದ ಮುಗಿಯಂದು ದಾಯಂದು ಕೇಂಡ ಅಗೆದಷ್ಟು ಬಗೆದಷ್ಟು ಮತ್ತೆ ಮತ್ತೆ ಸಿಕ್ಕುವಂಥ ವಿಚಾರ. ಅವು ಓಲ ನಂಕಿನಿ ಡೌಟು ಅತನ ಇರೆಗಾಯ್ಟ್ರಿ ಅವು ಒಂಜಿ ಈತೇಟೆ ಉಂತಾವನಂಚಿನ ವಿಚಾರಧಾರತ್ತೆ ನಮ್ಮ ಎಂಚ ತುಯ್ಯಾರನಲ್ಲ ಕನ್ನೆತ್ತಂದೆ ತೋಜುನಂಚಿನ ಸೊತ್ತು ದೈವಾರಾಧನೆ. ಆ ದೈವಾರಾಧನೆಯನ್ನು ದೈವಲ್ಲ ನಂಕಿನಿ ಆತ ಪೊರ್ಲುಡು ನಂಗೆ ವಾ ಕಷ್ಟದ ಪೊರ್ತುಡ್ಲ ಅವು ಪನ್ಪಾನಿಕ್ಕಿನಿ ಗೆಂಡೋದ ಬರ್ಸ ಬತ್ತನ ಅಲವಿನ ಕೊಡೆ ಬತ್ತಬೆ, ಮಾಯೋದ ಗಾಲಿ ಬತ್ತನ ನಿಕ್ಕ ಸಾಯೋದ ಗಂಧನ ಕೊರ್ಪೆ, ಕೋಡೆ ಮುಟ್ಟ ನಿಕ್ಕ ನನ್ನ ಸಾಂಕಿ ಸಮ್ಮಲೆ ಪಿದ್ದಿ ಅಪ್ಪೆ ಬೇತೆ ತ್ಯಾನು ನಿಕ್ಲ ಬಲತ ಸಿರೆಮುರೆ ಕೊರ್ದು ಸಾಂಕಿದೆ ದೈವ ಪಂತನು. ಅಂಡ ಇನ್ನು ದಾಣ ಆತನಿಗೆ ಎನ್ನಾಗ ನಮ್ಮ ಇನಿ ಈತ ಮಾತ ಪೊರ್ಲುಡಿತ್ತನ ದೈವದ ಮಿತ್ತ ನಂಗೆ ಬಾರಿ ಮಲ್ಲ ಅಪನಂಬಿಕೆಲ್ ಶುರುವಾತ. ದೇವಾರಾಧನೆ ಎಂದು ಪನ್ಪು ನಾವು ಅತ್ಯಂತ ಸರಳ ಬುಕ್ಕ ಮುಗ್ಧ ಆರಾಧನೆ, ನಾಗಾರಾಧನೆಪ್ಪು ದೇವಾರಾಧನೆಪ್ಪು ಖರ್ಚೇ ಇಜ್ಜಂದನಂಚಿನ ವಸ್ತು ನೆನಪುದಿಲೆ. ನಮ್ಮ ಜೋಕ್ಲೇನು ರಡ್ಡು ವಿಚಾರೋಡು ತೆರಿಪಾಲೆ ಐನು ಬುಡ್ಪದ ನಂಗೆ ಪನಿಯರೆ ದಾಯ ಎಂದ ದೈವಾರಾಧನೆ ದಾಯ ಸರಳ ಬಂಡ, ನಾಗಾರಾಧನೆ ದಾಯ ಸರಳ ಕೆಂಡ. ಅವು ಇನಿ ನಮ್ಮ ಇಲ್ಲ ದೈವಾರಾಧನೆ ಒಂಜಿ ಮೂಜಿ ವಿಭಾಗ ಉಂಡು, ಒಂಜಿ ಸೀಮೆದ ದೇವಿರು, ಗ್ರಾಮದ ದೇವಿರು. ಈ ದೈವದ ಕೈತಡಿ ನಮ್ಮ ಇತ್ತೆ ಪೋಣಂದ ಇತ್ತೆ ಮಾರಿಯಮ್ಮನ ಕೈತಡಿ ಪೋಡುಂದ ಇನಿ ನಮ್ಮ ಕಾಪುದ ಮಾರಿಯಮ್ಮನ ಕೈತಡಿ ಪೋಡುಂದ ನಮ್ಗೆ ದಾದ ಬೋಡು ಆ ಬೊಲ್ಲಿಗೆ ಒಂಜಿ ಬಂಗಾರಕ್ಕೆ ಒಂಜಿ ಅಟ್ಟಿ ಅಟ್ಟಿ ಮಲ್ಲಿಗೆ ಒಂಜಿ ಒಂದು ಒಯ್ಕಲಾಯ್ಕ ಬುಡ್ಚಿ ಓಲಂಡ ಗುಡ್ಡೆದ ಕೇಪಲುಲ್ಲ ಒಂಜಿ ಸ್ವಚ್ಛವಾದ ಇತ್ತೆ ಇತ್ತನ್ನ ಐಕ್ ಬೋಡಾಪನಂಚಿನ ಸೊತ್ತುನು ಕೊನೊಂಡು ಅಡ್ಡ ಬರುಡು. ಸ್ವಾಮಿ ಮಾರಿಯಮ್ಮ ಎಂಕ್ ಕೊಲಿಕೆ ಜನ್ನ ಬಂಗಾರನ ಪಾಡ್ದು ಪಾಡದ ಎನ್ನ ಸಂಸಾರನ ಬೆಲಗಾದ ಕುರ್ಲ ಎನ್ನ ಬದುಕನ್ನು ಬೆಲಗಾಲ ಅಂದ ಪಂಡ ವಾ ದೈವಲ ನಂಗೆ ಕಿರ್ಪುಜಿ, ವಾ ದೈವಲ ನಮ್ಮನ್ನು ಸೋಪೋಜಿ. ತುಳುನಾಡು ಏರ್ಲ ಸೋತಿ ಪೆಟ್ಟಿಗೆ ಜನಕುಲಿಗೆ ಇರೆಗ್ ಇಜ್ಜಾಂದ ಸಾಲ ಮೂಲ ಮಂತು ಹೋಟೆಲ್ ಗಿಟೇಲ್ ಪೂರ ಮನ್ಪುನು ಅತನ ವಹಿವಾಟು ಮನ್ಪುನು ಲಾಸ್ಟ್ಗೆ ಜುಮಾದಿ ಸೋಪ ಎಂದು ಎಂಕ್ಲಿಗೆ ದೈವ ಸೋಪಾಂಡು ಕುಲ ಸೋಪಾಂಡು ನಮ್ಮ ಭಾಷೆಗಳು ನಮ್ಮ ದೈವ ಕುಲೆಕುಲು ಏಪಾಲ ಸೋಪಾವುಜ ದೈವಲು ಏಪಾಲ ನಂಗೆ ನಂಗೆ ದೈವ ಕೊರ್ಪುನು ಮಾತ್ರ ಐತೆ. ಋಷಿ ಸಂಸ್ಕೃತಿ ಅತನ ದೇವ ಸಂಸ್ಕೃತಿ ದಲಕ ನಂಗೆ ಒಂಜಿ ದೀರ್ಘಾಯುಷು ಕೊರಲಿ 500 ವರ್ಷ ಬಾಲ ಅಂದ ದೈವಲು ಪನ್ಪುಜ. ದೈವಲು ಬಾಡಿಗೆ ಚೀಟದ ಲೆಕ್ಕ ಪತ್ತೊಂಜಿ ತಿಂಗಳು ಮಾತ್ರ ಇರೆಗ ಅಪ್ಪನೆ ಕೊರ್ಪುನು ಈ ಕಾಲೊಡ್ದು ಮೇಲ್ಕಾಲ ಮುಟ್ಟ ನೀನು ರಕ್ಷಣೆ ಮನ್ಪೆ. ಅರ್ಥಾತ್ ಕುಡೋರ ಎಲ್ಲಂಜಿದ ಕಾರ್ಯಕ್ರಮ ಈಡೆ ಬಲ ಫಲ ಪಂಡ ಐನೊಟ್ಟಿಗೆ ಸಂಬಂಧ ಬೇರೆ ಫಲ ಎನ್ನೊಟ್ಟಿಗೆ ಉಪ್ಪು ಐಕ್ ಅತ್ಯಂತ ಪ್ರೀತಿ ಇತ್ತನ ಹಿಡ್ದಾದ ಅಂಚಪ್ಪನು ಐರ್ದಾದ ದೈವಲು ನಮ್ಮನ್ನು ಏಪಲ ಸೋಪವಜ. ನಿಖಲು ಕುಟುಂಬದ ಆತನ ಸೀಮೆದ ದೇವಸ್ಥಾನಕ್ಕೆ ಪೋನಾಗ ರಡ್ಡು ಬೊಂಡ ಒಂಜಿ ರೂಪಾಯಿ ನಾಲನೇ ನಿಕ್ಲ ಅನುಕೂಲದ ದುಡ್ಡು ಏತಲ ಪಾಡ್ಲಿ ಕೈಕಾನಿಗೆ ಪಾಡ್ಲಿ ಒಂಜಿ ಬಾರಿ ನನ್ನ ಕಂಡ ಸಾಗುಲಿ ಇತ್ತನ ಕುರುಂಟು ಕೊನಲಿ ಒಂಜಿ ಬೂಲಿ ತುರ್ಲಿ ಪ್ರಸಾದ ತುರ್ಲಿ ಅಡ್ಡ ಬುರ್ಲಿ ಬಲಿ ಓಲು ದೈವಾರಾಧನೆ ಕಾಸ್ಟ್ಲಿ ನಂಗೆ ಅತ್ಯಂತ ರೇಟು ಪ್ರಭಾವ. ನಾಗಬನಕ್ಕೂ ಪೇರ್ಲ ಕೊನೆಯರಜ್ಜಿ ನಾಗಬನನು ಮಾತ ಇತ್ತೈರಿಗೆ ಪಂಚಮಿ ಪನ್ಪುನ ಅಂಚಿನ ಸಿಟ್ಟಂ ಲೇಡು ನಮ್ಮ ಮಂತದ ನಂಗೆ ನಾಗಬನ ಓಡೆಮುಟ್ಟ ಎತ್ತದನ ಕೆಂಡ ದೈವಾರಾಧನೆ ನಾಂಡಲ ನನದ ಜೋಕುಲು ಒರಿಪೇರ ಅವಕಾಶ ಉಂಡು. ನಾಗಾರಾಧನೆ ಈತು ನಮ್ಮ ಇತಿಹಾಸರದು ಈ ಭೂ ಜಗತ್ತಿರದು ಕೈ ಬಿಡ್ದು ಸೋತದ ಆತನ ವಾ ಕಾರಣಗಳು ಅವು ನನ್ನ ಪುನರ್ಚೇತನ ಆಯ್ರೆ ಸಾಧ್ಯನೇ ಇಜ್ಜಂದು ಅಂಚಿನ ಒಂಜಿ ವಸ್ತು. ನಾಗಾರಾಧನೆ. ದೇವೇರು ಕೊರ್ನಂಚಿನ ಒಂಜೊಂಜಿ ತುಳುನಾಡದ ಮಾತ ನಾಗಾರಾಧನೆ. ಇನಿ ಒಂಜಿ ನೀರಿತ್ತನ ಆಶ್ರಯಡು ಕಂಬಳದ ಬರಿಟ್ಟು ಇನಿ ಒಂಜಿ ನೀರು ಆಶ್ರಯ ಇತ್ತನ ಜಾಗಿಡ ಮಾತ ಇಪ್ಪೊಡಾಯಿನಂಚಿನ ಇನಿ ನಾಗೆ ಬಾರಿ ಪೊರುಳು ಸ್ವಚ್ಛಂದವಾದ ಬದುಕದನು. ಇನಿ ನಾಗೇಂದು ಪನ್ಪುನವು ಸೊತ್ತು ಉಚ್ಚು ಎಡ್ಡೆಂತ ನಾಯಿ ಎಂದು ನಮ್ಮದು ಲೆಪ್ಪ ದಾಯ ಉಚ್ಚುನು ಎಡ್ಡೆಂತ ನಾಯಿ ಎಂದು ಲೆಪ್ಪ ಅಂದ್ ಕೇಂಡ ಅವು ಏಪಲ ನಾಗ ಈ ಸ ಈ ಜಗತ್ತಿಗೆ ದ್ರೋಹ ಬಗೆತ್ತನಂಚಿನ ಒಂಜಿ ಸೊತ್ತೆ ಅತ್ತು. ಐರ್ದಾದಿ ದೈವಾರಾಧನೆ ಪೂರೆರ್ಲ ಇನಿ ಜಗತ್ತು ದಾನೆ ಆತನಿಗೆ ತುಳುನಾಡಿಡ ತೂಪನಮ ಇನಿ ಮಾನವನ ದೇವೇರು ಮಂತದ ನಮ್ಮ ಮಾನವನ ದೇವೇರು ಮಂತನವೇ ಇನಿ ವಿಷಪೂರಿತವಾಯಿನ ವಿಚಾರ ಆಯ್ನೆ. ತುಳುನಾಡದ ನಮ್ಮ ಹಿರಿಯಾಕಲು ಮಾನವನ ದೇವೇರು ಮಂತೀಜೇರಿ ಪ್ರಾಣಿಲೇನ ದೈವೋಲು ಮಂತದೇರು ನೆನಪುದಿಲ್ಲೆ. ಒಂಜಿ ಪಿಲಿನ ಪಿಲ್ಚಂಡಿ ಮಂತೇನೆ, ಕಾಡಬಂಜಿನ ಪಂಜುರ್ಲಿ ಮಂತೇನೆ, ಮುದಲೇನು ಲೆಕ್ಕೆಸಿರಿ ಮಂತೇನೆ, ಗೋನನ ಮೈಸಂದಾಯ ಮಂತೇನೆ, ಗಿಲಿನ ಗಿಲ್ಕಿಂದಾಯ ಮಂತೇನೆ, ಬೇತೆ ಬೇತೆ ದೈವಲು ಬೇತೆ ಬೇತೆ ಆರಾಧನಾ ಪದ್ಧತಿ ಪ್ರಾಣಿ ಪಕ್ಷಿಲಿನ ಮಾತ ಗಣಪತಿನ ಸಮೇತ ಇನಿ ನಮ್ಮ ಒಂಜಿನ ಆರಾಧನೆ ಮನ್ಪುನಿತ ಮುಖಾಂತರ ಇನಿ ಐನ್ಲ ನಮ್ಮ ಇನಿ ಆರಾಧನೆ ಮನ್ಪುನೇನು ನಮ್ಮ ಕಲ್ಪದಿರು ಪೂರ ಜಗತ್ತಿಡಿತ್ತನಂಚಿನ ಪ್ರಾಣಿ ಪಕ್ಷಿಲೇನು ದೈವಾಂದ ಗುರುತಿಸೋದು ನಮ್ಮ ಆರಾಧನೆ ಮಂತ. ತುಳುನಾಡಿನಿ ಮಾನವಿ ದೇವಿರಾತಿ ಅವು ಇನಿ ಅನೇಕ ಸಮಸ್ಯೆಗೆ ಗೊಂದಲಗು ಕಾರಣಲಾತ. ಐರ್ದಾದಿನಿ ನೆನಪುಲೆ ಬಂದುಲೆ ದೈವ ದೇವಿರು ನಮ್ಮ ಹಿರಿಯಕಲು ಮೂಡಿರತ್ತೆ ಅಕಲ್ ಮಾತ ಬಾರಿ ಪೊರ್ಲುಡು ಮಂತದಿರಿ ಪ್ರಯೋಗಶಾಲೆ ಇತ್ತನು. ಇನಿ ತಿನ್ಪುನಂಚಿನ ನಮ್ಮ ಆಟಿದ ತೆನಸು ಕಾಲ ಮೀರ್ದಾಂಡ್ ಇರೆಗೆ ಪಂಡ ಇರೆಗೆ ಹಾಂ ಇನಿ ದಯಪಂಡ ಉಂದಿಯಾನ ದಾಯಕ ನಿಕ್ಲೆಗ್ ಪಂಡೆ ಅಂದ್ ಕೇಂಡ ಪ್ರತಿ ಒಂಜಿ ವಿಷಯಡ್ಲ ಇನಿ ನಮ್ಮ ಪ್ರತಿ ತುಳುನಾಡದ ಒಂಜಿ ದೈವಾರಾಧನದ ನಿಯಮ ಮಾತೆಂಚಿನ ಪಂಡ ಒಂಜಿ ಅಸುರ ಕಿರೀಡಾಪನಂಚಿನ ಸೊತ್ತು ಇನಿ ಇನಿ ಕುಟುಂಬದ ಇಲ್ಲಡೆ ನಿಕ್ಲೆಗ್ ಗ್ರಾಮ ಪದ್ಧತಿ ಪಂಡೆ ಅಪ ಇನಿ ದೈವಕ್ಕೆ ಬಾರಿ ಜನಕ್ಲೆಗ್ ಇನಿ ಕುಟುಂಬ ಪದ್ಧತಿನ ನಮ ನಮ ಮಂತೊಂದ ನಮ್ಮ ಕುಟುಂಬದ ಇಲ್ಲ ದಾದ ಇತ್ತಂದ್ರೆ ಐನ ಒಂಜಿ ಕುಬಾಲ್ಡ್ ಮೂಜಿ ನಮನೆದ ಸ್ವಸ್ತಿ ಇತ್ತಂದ್ರೆ ಎಲ್ಲೆ ಒಂಜಿ ಮುಡಿಪುದ ಕರ ಬೊಕ್ಕೊಂಜಿ ಕುಲೆತ್ತ ಕರ ಬೊಕ್ಕೊಂಜಿ ಇತ್ತನ ನಮ್ಮ ಇತ್ತನ ರಡು ಮೂಜಿ ದೈವಲ್ನ ಪಾಪೇಲು. ಆ ಪಾಪೇನು ನಮ್ಮ ಸೂತಕ ಕೆಲವು ಬರ್ಪುನು ಪನ್ಪುನಂಚಿನ ಉದ್ದೇಶಡು ಕುಬಾಲ್ಡ್ ಕಟ್ಟಂಡ ಸೂತಕಜ್ಜಿ ಪನ್ಪುನ ನಿಯಮ ಹಿರಿಯಾಕಲು ಇನಿಗ್ಲ ಉಂಡು ಐರ್ದಾದ ಕುಬಾಲ್ ಕಟ್ಟುವಂತೇರು. ಇಂದು ಯಾನಕ್ಕೆ ಒಂಜಿ ಇನಿಗ್ಲ ಕುಟುಂಬ ಪದ್ಧತಿ ಆತ ಸರಳವಾದುಂಡು. ಆ ಕುಟುಂಬ ಪದ್ಧತಿ ನೀನು ಐನ್ ಕೊಣೊಂದು ಬರ್ತದೆ ನಮ್ಮ ವರ್ಷೋಡು ಒಂಜಿ ದಿನ ಬಲ್ಪುಗು ಮಾತ ಸೇರೊಂಡ ನಮ್ಮ ಹಿರಿಯಾರು ಪೋದು ಮುಡಿಪುದ ಕಾರಣ ಕೊಣತ್ತೇರಿ ತುಳಸಿ ಕಟ್ಟಲ್ಪ ದೀಯರಿ ನಮ್ಮ ಇತ್ತನೊಂಜಿ ತರರದ ಕೈಗಾಣಿಕೆಯನ್ನು ಪಾಡಿಯರಿ ಮುಡಿಪು ಕಟ್ಟಿಯರಿ ಮಧ್ಯಾಹ್ನ ರಡ್ಡು ಉಂಡ ಮಧ್ಯಾಹ್ನ ನಮ್ಮ ರಡ್ಡು ಬಾರಿ ಪೊರ್ಲು ನಮ್ಮಂಜಿ ಅಡೆ ಕೊಣದು ಬರ್ಪುನಂಚಿನ ವಸ್ತುಲ ನಮ್ಮ ಪಿರಿಯೋದ ಸುತ್ತತ್ತು ಒಂಜಿ ಸೇರಾರಿ ಪತ್ತೊಂಡು ತಾರಾಯಿ ಒಂಜಿ ಕೋರಿ ಒಂಜಿ ಒಂಜಿ ತಾರಾಯಿ ಒಂಜಿ ಕೋರಿ ಇಂಚಿನ ಮಾತ ನಮ್ಮನೆ ಇಲ್ಲಲ್ ಬಾರೆದ ಇರೆ ನಮ್ಮ ಇಲ್ಲಲುಂಡು ಕೋರಿ ನಮ್ಮ ಇಲ್ಲಲುಂಡು ಅರಿ ನಮ್ಮ ಇಲ್ಲಲುಂಡು ತಾರಾಯಿ ನಮ್ಮ ಇಲ್ಲಲುಂಡು ಪ್ರತಿ ಒಂಜಿ ವಿಷಯಲ ನಮ್ಮ ಇಲ್ಲಲಿತ್ತನ ಸೊತ್ತುನು ಅಪ್ಪೆ ಜೋಕುಲು ಅಜ್ಜಿ ಪುರ ಪತ್ತೊಂದು ಅಡೆ ಪೋದು ನೇನು ಮಾತ ಮುಡಿಪು ಕಟ್ಟದಾದು ಮಧ್ಯಾಹ್ನ 2 ಗಂಟೆಗೆ ಕೋರಿ ಉಟ್ಟೆ ಮಂಟೆ ಅದು ಎನ್ಮೂರ್ದು 9 ಗಂಟೆದಲ್ಲ ಐನು ಮಾತ ರೆಡಿ ಆದು ಒಂಜಿ ಪಜಿ ಮಾಡಲು ಬಾರ್ದು ಬಲಸದು ಉಂಡುದು ಒಂಜಿ ಪಿರಿಯಾಯನ ಕಾರ್ ಪತ್ತದು ನಡತು ಪೋಪುನ ನಡತು ಹೋಲಿ ಇತ್ತೆಲ್ಲ ಗಾಡಿ ಇತ್ತಂಗ್ಲೆ ಪೋಲಿ ಓಲುಂಡು ದೈವಾರಾಧನೆ ಅತ್ಯಂತ ಪಿರಿಯ. ನಿಕ್ಲೆಗ್ ದರ್ಶನ ಬೋಡು ನಿಕ್ಲೆಗ್ ಮಾರ್ಗದ ಬೈರ್ದಿರ 3 ಕಿಲೋಮೀಟರ್ದು ಟ್ಯೂಬ್ಲೈಟ್ ಪಾಡೋಡು ಪೋಲೋವು ನಿಕ್ಲೆಗ್ 500 ಜನತ ಇರೆಗೆ ವನಸು ಮನ್ಪೋಡು ದೈವಾರಾಧನೆ ಅನ್ನದಾನದ ನಿಯಮಜ್ಜಿ ಒಂಜಿ ಜನ ಇರೆಗೆ ಮಾತ ಸೇರ್ನ 500 ಜನಟ್ 370 380 ಜನಲ ಇರೆಗೆ ನಮ್ಮ ಮಾತೆರ್ಲ ಉನ್ಪು ನಾವು ಆಂಡ ಏರ ಒರಿಯರ್ ಅಡ್ಡೆಗೆ ಒರೆಯಾಗಬಾರ್ದು ಒಂಜಿ ಆಯ್ಕೆ ಮನ್ಪೆರಾಯ್ಕೆ ಒಂಜಿ ಅಡಿಗೆಗೆ ಇಂಚಿನಾಯನೇ ಅವಡು ಪಂಡದ ಆ ಮಲ್ಲ ರೇಟ್ದ ಅನ್ಕೊಂಡು ಯಾನಕ್ಕೆ ಆತ ಮಾತ ಆದಲ ಯಾನಕ್ಕೆ ಈ ಒಂಜಿ ನೀರು ಉಂಡು ಒಂಜಿ ಪ್ರವಾಸಿ ಬರ್ಪುನ ನೀರು ನಂಗೆ ಪರೋಲಿ ಯಾನಕ್ಕೆ ಎನ್ನ ಇಲ್ಲಲ್ಲ ಕೊಡಮಂದಾಯನ ಧರ್ಮನ ಮಲ್ರಾಯನ ಧರ್ಮ ಇತ್ತಂಡ ಎನ್ನ ಇಲ್ಲಲ್ದ ಕೊಪ್ಪರಿಗೆದ ನೀರ್ನೇಕ ಕೊರಡು ನಮ್ಮ ಇಲ್ಲಲ್ಲಿ ಈತ ಧಾರ್ಮಿಕ ಕಾರ್ಯಕ್ರಮ ನಿಕ್ಲಿ ಕಿನ್ಲೆ ಅತನ ನಿಕ್ಲಿ ಇಂಚಿನ ಬಿಸ್ಲರಿನ ಮಾತ ಕೊರಿಯರ್ನಾಂಡ ಆ ದೈವದ ಮಾರಿಯಮ್ಮನ ಕೊಪ್ಪರಿಗೆದ ನೀರು ಬತ್ತನಾಗಿ ಏಪ ಕೊರ್ಪಾರ ನಿಕ್ಲು ಅಂದಿ ಅನ್ಕಿವನು ಮಾರಿಯಮ್ಮನ ಕೊಪ್ಪರಿಗೆದ ನೀರು ಮಾರಿಯಮ್ಮ ಕಾಪದ ಪನ್ಪುಣು ಎನ್ನ ಕೊಪ್ಪರಿಗೆದ ನೀರು ಈ ಮನ್ನದ ನೀರಿನ ಬತ್ತನ ಬಿನ್ನೆರೆ ಕೊರ್ತಾರ ನಿಕ್ಲೆ ಇನಿಲ ನಿಕ್ಲ ಇಲ್ಲ ಕಾರ್ಯಕ್ರಮ ಇತ್ತನ ಬಾಟ್ಲಿ ನೀರನ್ನು ಕೊರೊಂದುಲ್ಲ ನೆನಪುದಿಲ್ಲೆ ತುಳುನಾಡದ ಮನ್ನದ ನೀರನ್ನು ರಡ್ಡು ಕೊಡಪನ ನೀರಿನ ನಿಕ್ಲೆಗ್ ಪಟ್ಟಿರ ತೀರ್ಜಿಂದಂಡ ದಾನೆ ಅದು ಪೋವು ಇನಿಗ್ಲ ನಮಕಿನಿ ಇನಿಗ್ಲ ಒಂಜಿ ಧರ್ಮ ನಡಪೊಡ್ದಂಡ ದೈವ ಕೇಂಡು ಇನಿ ಬಾರ್ನೆದೆ ತೊನ್ನಗಲವು ಪನ್ಪುಂಡು ನಿನ್ನ ಕರ್ಲ ಕೊಟ್ಟಿತ್ತನಂಚಿನ ಬೇನಿಲ್ಲ ದಿತ್ತ ಕಲಿತಾನ ಆತನ ಕರ್ತಿಕ ಇಲ್ಲದ ಬೇರಿ ಪರಪಾಯಿ ಚೆಂಡುದಿದ್ರು ಹೆಚ್ಚು ಕಮ್ಮಿದಾಳ ತಾಂಗ್ ತರುವೆಲ ಆದಿತ್ತನ ಕೇಂಡವು ಅವು 5 ಬುಕ್ಕಲ ಕೇಂಡು ರಾಪಿ ಪಕ್ಕಿರ್ದು ಪರಪಿ ಬಿಜಿನ ಮುಟ್ಟ ರಡ್ಡು ಕಾರ ನರಮನೆ ಹಿಡ್ದು 4 ಕಾರ ಪಸಮುಟ್ಟ ಧರ್ಮ ನಡತ ಬತ್ತನ ಕೇಂಡು ಯಾನ್ ದಾಯಕಿಯನ್ನು ಆತಕಿಯನ್ನ ದೈವಾರಾಧನೆ ಇನಿಗ್ಲ ಈ ಕೊಪ್ಪರಿಗೆದ ನೀರನ್ನು ನಮ್ಮ ಇನಿ ಕೊರ್ಪುಜ ಕಿನ್ಲೇನು ಕೊರ್ಪ ಅಂದ್ ಬಂಡ ಎಂಚಿನ ಪರಿಸ್ಥಿತಿ ಇಪ್ಪು ಇನಿಗ್ಲ ನಮಕಿನಿ ದೇವಸ್ಥಾನಡು ಪೋಯರ್ನಾಂಡ ದೇವಸ್ಥಾನಡು ಇನಿ ಪೋಯರ್ನಾಂಡ ದೇವಸ್ಥಾನಡು ತೀರ್ಥ ಕೊರ್ನಗ ದಾದ ಪನ್ಪೇರಿನಿ ಜರ್ಜರಿ ಭೂತೆ ವ್ಯಾಧಿಗೃಷ್ಠೇ ಕಲೆ ಭರೆ ಜಾಹ್ನವೀತೋ ಎಂ ವೈದ್ಯೋ ನಾರಾಯಣ ಹರೇನ್. ಆ ತೀರ್ಥ ಸಮೇತ ಇನಿ ಪರ್ನಾಗ ಇನಿ ಇಂಚಿನ ಪನ್ಪುಣಿಗೆಂಡ ಜರ್ಜರಿ ಭೂತೆ ವ್ಯಾಧಿಗ್ರಸ್ತೆ ಜರ್ಜರಿತವಾಯಿನಂಚಿನ ಶರೀರ, ವ್ಯಾಧಿಗ್ರಸ್ತವಾಯಿನಂಚಿನ ಶರೀರ. ಆ ಶರೀರೋಗಿ ಈ ನೀರು ಪುನರ್ಚೇತನ ಪೋನಗ ನಿನ್ನ ಶರೀರೋಡಿತ್ತನಂಚಿನ ಒಂಜೊಂಜಿ ಅಂಗಲ ಪುನರ್ಚೇತನವನ್ನು ಪಡೆವಡೆ ಎಂದು ಪನ್ಪುಣವು. ಇಂದು ಆ ತೀರ್ಥಗೆ ಪವರುಂಡು. ಆ ತೀರ್ಥದ ಬದಲು ನಮ್ಮ ಇಲ್ಲದ ಸತ್ಯನಾರಾಯಣ ಪೂಜೆ, ನಮ್ಮ ಇಲ್ಲಲ್ತನ ಕಾರ್ಯಕ್ರಮ, ನಮ್ಮ ಇಲ್ಲದ ಅಗೆಲು ಈ ನೀರಿಡಿನಿ ಪಂಜಿ ಪ್ರವಾಸಿಗೆ ಇತ್ತನಂಚಿನ ನೀರನ್ನು ಕೊನೊಂದು ನಮ್ಮ ವಾನಿದ ಒಲ್ತ ನೀರನ್ನು ಒಲ್ತ ಕೊಪ್ಪಾರಿಗೆ ಒಲ್ತ ನೀರು ನಮಗಿತ್ತ ನಮ್ಮ ಇನಿ ಯಾನ್ ದಾಯಕೇನೆ ಕಂಡ ಒಂದು ಮಾತ ನಿಕ್ಲೆ ಮಾನವಿರಾಪಣೆ ಇನ್ನಿಲ್ಲ. ಇನಿ ಕೇರಳ, ತಮಿಳ್ನಾಡು, ಆಂಧ್ರಡು ಮಾತ ಮದ್ಮೆಗಿದ್ಮೆ ಮಾತ ಆನಗ ಸೆಲೆಬ್ರಿಟಿ ನಕ್ಲು ಇತ್ತನಕ್ಲು ಅಕ್ಲಕ್ಲನ ಕಾರ್ಯಕ್ರಮವನ್ನು ಬಾರಿ ಪುರ್ಲು ಅಂತೀರಿ, ಕಾರ್ಯಕ್ರಮವನ್ನು ಬಾರಿ ಪುರ್ಲುಡು ಆ ಸಂಸ್ಕಾರನ ಒರ್ತುದೀರಿ. ನಮ್ಮ ತುಳುನಾಡು ಸಂಸ್ಕೃತಿ ಇರ್ದು ವಿಮುಕ್ತರಾತ ದಯದೀದು ದಯಪಂಡ ನೀನು ನಮ್ಮ ಮಂತೊಂದು ಬಲೆ ನಿಕ್ಲೆಗೆ ಮೂಲು ಸೇರ್ದು ನಕ್ಲೆಗೆ ರಡ್ಡು ವಿಚಾರಣೆ ಅನ್ಪನ್ಪೆ ಎನ್ನ ಕಟ್ಟ ಕಡೆತ ಒಂಜಿ ಬಾತೆನ್ನ ದಯಪಂಡ ಕಾಲಮಿತಿನ ಕುರ್ನೇರ್ದಾದ ವೇದಿಕೆ ಧರ್ಮನಿ ಖಂಡಿತ ಒರಿಪೋಡು ಒರಿಪೋಡು ಆಪುಂಡು. ನನಲ ಸಂದರ್ಭ ತಿಕ್ಕನಕ ಪಾತಿರೋನ್ಗ ದಯಪಂಡ ಬೊಕ ಒಂಜಿ ದಿನೊಟು ಪೂರಲ ಪಾತಿರ್ನವಲ ವಿಷಯತ್ ಪಾತಿರೋಡ್ಲ ಒಂಜಿ ಪನ್ಪೇರು ವಾಗ್ಮಿ ವಾಚಾಲಿ ವಾಚಕ ವಾಚಸ್ಪತಿ ವಿದ್ಯಾ ವಾಚಸ್ಪತಿ ಬೃಹಸ್ಪತಿ ನಂಕಾಯ ರಾಜನ ಒಂಜಿ ವಾಚಕನ ಸ್ಥಾನಡು ಅಂತ ಒಂಜಿ ರಡ್ಡು ಶಬ್ದವನ್ನು ನಮ್ಮ ಸೂಕ್ಷ್ಮವಾದ ಸರಳವಾದ ಪಾತಿರೋಡಾದ ಬತ್ತನೆ. ದಯಪಂಡ ಅವರ ಸುರುಮಂತ ನಾನು ಒಂಜಿ ಆತು ಪೊರ್ತು ಬೋಡ ಆಪುಣ ಇನ್ನ ಪ ಐದಾದ ಆ ಗೊಂದಲ ನಿರ್ವಹಣೆ ಬುರ್ಚಿ ನಿಕ್ಲೆಡಾನ್ ಈತ್ ಪನ್ಪ್ಯಾನ್. ಈ ಜೋಕ್ಲೇನೆ ಬುಲೆಪ್ಪನಗ ತುಳುನಾಡು ಹಿರಿಯಾಕ್ಲ ಮಂತ್ರಂಚಿನ ಒಂಜಿ ಪೊರ್ಲುದ ದೈವಾರಾಧನೆದ ನಿಯಮಲುಲ್ಲ. ಐಕ್ ಬೋಡಾಪುನಂಚಿನ ರಾಸಾಯನಿಕ ಮುಕ್ತವಾಯಿನಂಚಿನ ಒಂಜಿ ಮನ್ನದ ಬಾಜನ, ಬೂರ್ದ ಬಟ್ಟಿ, ಎಲುಮೆಂದ ಅದು ಸಾರಿ ನಮ್ಮ ಕೇಪ್ಲಪು ಕಲಿ ಊರ್ದ ಕೋರಿ ಸ್ವಚ್ಛವಾಯಿನಂಚಿನ ತಿಪ್ಪಿದ ಕೈಲ್ಡ್ ಸ್ವಚ್ಛವಾಯಿನಂಚಿನ ಪ್ರಾಕೃತಿಕ ವಸ್ತುಡೆ ದೇವಾರಾಧನೆ ಮನ್ಪುಲೆ. ಕೇಪುಲಪು ಅಟ್ಟಿ ಅಟ್ಟಿ ಮಲ್ಲಿಗೆ ಕೊನೊದು ಪೋರ್ಚಿ ದಯಬಂಡ ಅವು ಅಲ್ಪ ಅವಶ್ಯಕತೆ ಪುರ್ಜಿ. ಕೇಪುಲುಗ ಐನನೇ ಐನಂಚಿನ ಮಾತು ಉಂಡು. ಐರ್ದಾದ ಆ ಒಂಜಿ ವಸ್ತುಲೇನು ಕೊನಪುನೆತ್ತ ಮುಖಾಂತರ ಅವಲ ಕುಡೊಂಜಿ ದಾದ ಅಂದ್ ಕೇಂಡ ನೀಟ್ ಇತ್ತನಂಚಿನ ಮಾತ ಎಲ್ಲೆಲ್ಲೆ ಜವನಿರು ಇನಿ ಪರಿಸ್ಥಿತಿ ಗಂಭೀರ ಸ್ಥಿತಿಗೆ ನಮ್ಮ ಪರಂದುಂಡು. ಎಲ್ಲೆಲ್ಲೆ ಜೋಕುಲು ನಿಕ್ಲ ನಿಕ್ಲ ಆನಾವಡು ಪೊನ್ನಾವಡು ಸಂಗಾತಿನ ಆಯ್ಕೆ ಮನ್ಪುನಗ ನಿಕಲ್ನ ಅಪ್ಪೆ ನಿಕ್ಲೆ ನೆನೆಪರುಡು. ದಾಯಂದ್ ಕೇಂಡ ಆ ಪೆದ್ದುನ ಪುರ್ತುಡು ತನ್ನ ಬೇನಿನ ಮರಪನ ಬಾಲಿದ ಮೋನೆ ತೂದು ಇನಿ ಬುಲವೊಂದು ಪೋಯ್ಲಕನೆ ಅಪ್ಪೆನ ಬುರುದು ನಮ್ಮ ಕೆಲವೊಂಜಿ ತೀರ್ಮಾನ ದೆತ್ತೊಂದು ಬರ ನಿಕ್ಲೆ ಒವ್ವೇ ಒಂಜಿ ತೀರ್ಮಾನ ದೆತ್ತೊಂದು ಬರಲ್ಲ ಅಪ್ಪೆನ ತೀರ್ಮಾನವನ್ನು ದೆತ್ತೊಂದು ನಿಕ್ಲು ಬದುಕಲಿ. ಅಪ್ಪೆ ಅಮ್ಮನ ರಡ್ಡು ಕನನೀರು ಈ ಭೂಮಿಗೆ ನಿಕ್ಲೆ ಬೂರ್ನಾಂಡ ವಾಕಾಲೋಡ್ಲ ನಿಕ್ಲೇರ್ದು ಆ ಆ ಶಾಪುರ್ದು ಮುಕ್ತಾಯರ ಸಾಧ್ಯಜ್ಜಿ. ಇಂದು ನಮ್ಮ ಜೀವನ ನೆನಪುಲೆ ನಂಗೆ ಬದುಕೇರೆ ದೇವಿರು ಬಾರಿ ಪೊರ್ಲುದ ಅವಕಾಶ ಕೊಡ್ತೀರಿ ನೆಮ್ಮದಿರು ಬದುಕಗ. ಕೊಡೊಂಜಿ ವಿಚಾರ ನಮ್ಮ ನೆನಪುಡು ಬಣ್ಣಾಗ ನಮ್ಮ ಇದು ಜೋಕ್ಲೇನ್ ಮಾತ ದೈವಾರಾಧನೆದ ಆಡಂಬರದ ಮೀನು ತೋಜಾವರ್ಚಿ ಭಾವನೆದ ಮೀನು ತೋಜಾಲೆ ಐಕ ಗುಡ್ಡದ ಕೇಪುಲು ಕಿನ್ಕಲೆ ಐಕ ವಿಷಯ ಇಂಚೆಂಚಿನ ಬೋರ್ಡು ಸರಳ ರೀತಿಯಿಂದ ತೋಜಾಲೆ ಆಡಂಬರದ ಮೇಕ್ ಅವಿನ ಒಟ್ಟಾರೆ ತೋಜದ ದಾನೆ ಮಾತ ನಮ್ಗೆ ಹಲಗತಿ ಮಂತದ್ದು ಸಮಸ್ಯೆ ಸೃಷ್ಟಿ ಮನ್ಪುರ್ಚಿ. ನಮನ್ಕ್ ನಿಕ್ಲು ಸರಿಯಾಪರ್ ಯಾನು ಸರಿಯಾಪ ಎಂದು ನಮ್ಮ ಪಾತಿರ್ನತ್ತು ನಮ್ಮ ಈ ಭೂಮಿನ ಹಾಲು ಮಂತನಕ್ಲು ಈ ದೈವಾರದ ನಿಯಮನ ಹಾಲು ಮಂತನಕ್ಲು ನಮ್ಮ ಸರಿಯಾಗಿರಲ್ಲ ಸಾಧ್ಯಜ್ಜಿ. ನಂಗೆ ಇನ್ನೆ ಅಂಚಿನ ಪೊಡಿ ಜೋಕುಲು ಒಂಜಿ 10 16 7 3 ವರ್ಷ ಜೋಕ್ಲೆಗೆ ಈ ಬಹುಶಃ ತುಳುನಾಡಿನ ಬಹುಶಃ ಎಲ್ಲಂಜೈನ ಕುಡರ ಈ ತುಳುನಾಡದ ದೈವಾರಾಧನೆಯನ್ನು ಸಂಸ್ಕೃತಿನ ಒರಿಪೇರು ಪನ್ಪುಣ ನಂಬಿಕೊಂಡು ಎಂಕುಲ ಐಕ್ಯ ಬೋಡರ್ದ ಜನಕುಲ ನಿಷ್ಠ ಆಣಲ ಮಲ್ಲತ್ತು ಈ ಸಮಾಜೋಡಿ ನೀ ಕೆಲವು ಸರ್ತಿ ಪಕ್ಕಿ ಕೊನದು ಬಾರ್ದು ತಿಂದಿನ ಪುಡ್ನಿಟ್ಟು ದಯ್ಯಾದು ಮರ ಅದು ಕಾಯಾಪನಿಗೆ ಅಂಚನೆ ಇನಿ ಎಂಕುಲ ಬಲವಂತದ ಹೇರಿಕೆ ತೊಂಜಿ ವಿಚಾರಧಾರೆನೆ ಸಮಾಜಕ್ಕೆ ಬುರುದು ನೂದೇರ್ದು ಒರಿಯಾಂಡಲ ಐನು ದೆತ್ತೊಂದು ದಾದಾಂಡಲ ಒಂಜಿ ಒರಿವು ಪನ್ಪುನಂಚಿನ ದೃಷ್ಟಿಡ್ ಎಂಕುಲಾತ್ ನೇರ ನಡೆತ ವಿಚಾರ ಒಂಜಿ ತೀರ್ಮಾನ ಒಂದೇ ಇದ್ದ ಐರ್ದಾದ ನಿಕ್ಲ ಮಾತೇರಲ್ಲ ಐನು ತೆರಿಪಾದ ಆ ಜೋಕ್ಲೇನು ಲೆತ್ತೊಂದು ಪೋಲೆ ಒಂದು ದೈವ ಒಂದು ಅನ್ನಿ ಇಂದು ಎಂಚಿನ ಒಂದು ಜಕ್ಕೆಲ ಇಂದು ಬಾರ್ನೆ ಇಂದು ಇಂದು ಐನ ಪಾತ್ರ ಐನ ಸಾ ಎಂಚೆಂಚಿನ ಏನು ಮಾತ ಕಲ್ಪಾದ ಕೊರ್ಪುನೆತ್ತ ಮುಖಾಂತರ ಜೋಕ್ಲೆಗ್ ತೋಜಾಲೆ. ಇನಿ ಅನೇಕ ಜಾಗಿರಿಡ್ ಪರೀಕ್ಷೆದ ನೆಂಪುಟ್ಟು ಜೋಕ್ಲೆಗ್ ಮುಗ ಏರ್ನಂದಾನಗ ಅವಿಂಕ್ಲೆ ಬಾಲೆಗ್ ಪರೀಕ್ಷೆ ಪೊರ್ತಾಂಡು ಪಿರ ಬರ್ಪುನ ಪರಿಸ್ಥಿತಿ ಮಾತ ಆತನ. ಕೆಲವು ಸರ್ತಿ ನೀ ಕ್ರಿಸ್ಮಸ್ ದಾನ ಸೆಕೆಂಡ್ ಸ್ಯಾಟರ್ಡೇನ ಬೇತೆ ಬೇತೆ ರಜೆ ತುಂಬ ಮಾತ ಈತ ಪೋಪುನ ಮಾತ ಇತ್ತನೆ ಆ ಇನ್ನು ಮಾತ ಪೋದಿತ್ತೆ ಜೋಕುಲ್ನ ರಜೆಗೆ ಪೋಡೋದು ಈತ ಪೋಪುನ ದಿನಲ ತಪ್ಪವನ್ ಬೈದಾರೆ ಇಂದು ಮಾತ ಬಾರಿ ಮಾಲ ತೊಂದರೆ. ಕೊಡೊಂಜಿ ಕಡ್ಡಾಯವಾದ ನಮ್ಮ ಆಲೋಚನೆ ಮನ್ಪೊಡಿಂಜ ಬಂಡ ಜೋಕ್ಲೇನು ಮದ್ಮೆದಡಿಲಿ ಎತ್ತೊಂದು ಪೋನಾಗ ಈತ ನಂಗೆ ದಿನೊಟ್ಟು ರಡ್ಡು ಮೂಜಿ ಮದ್ಮೆದ ಕಾಕಾಜಿಲ್ ತಿಕ್ಕುವ ಆ ಮದ್ಮೆದ ಕಾಕಾಜಿ ನಿಮ್ಮ ಮದ್ಮೆದಲ್ಪ ಮದ್ಮೆಯಾಗ ತಿಕ್ಕದ ನಮ್ಮ ವಾ ಒನಸದ ಹಾಲ್ಗೆ ಪೋಪ ಅಪಗ ನಿಕ್ಲು ಒನಸು ಸ್ಟಾರ್ಟ್ ಆಯಿ ಹಿಡ್ದು ಒಂಜಿ ರಡ್ಡು ಗಂಟೆ ತೈರ್ದು ಅಥವಾ ಒಂಜಿ ಗಂಟೆ ತೈರ್ದು ಆ ಒನಸು ಉಂಡುನ ಪ್ಲೇಟ್ ದೀಪುನಲ್ಪ ರಡ್ಡು ಬಕೆಟ್ ದೀಪೇರು ಆ ಬಕೆಟ್ ಗೊರ ದೃಷ್ಟಿ ಪಡಲಿ ಅರ್ಧ ಗಂಟೆಡ ಆ ಬಕೆಟ್ ತಿಂಜುಂಡು ಆ ನಮ್ಮ ತಿನ್ಪುನ ನುಪ್ಪುನು ನಂಗೆ ಬೋಡಾಪು ನೀನು ಬೋಡಾಪುನಾತ ದೇತೊಂದು ಮುಗಿತೋನ್ಲೆ ಇಡೀ ದೇತೊಂದು ಅಲಗತಿ ಮಂತೊಂದು ದಕ್ಕೋಚಿ ಒಂಜೊಂಜಿ ನುಪ್ಪುಲ ನನ್ನ ದಕ್ಕೆರೆ ಪೆಜ್ಜೆರೆ ತಿಕ್ಕುನ ದಿನ ಉಂಡು. ನಮ್ಮ ಹಿರಿಯಾಕಲ ಜೋಕುಲು ಉನ್ಪುನತ್ತ ಅಡಿಟ್ಟು ಪಾಲೆದ ಕಡ್ಡಿಡ ಅಂಬಿ ಪೂಜಿದು ನಂಗೆ ಬಟ್ಟಾಲ್ ಕೊಡ್ತೀರಿ ಒಂಜಿ ನುಪ್ಪು ಪೂರ್ಣಲ ಇನ್ನು ಪೆಜ್ಜಿದು ತಿನ್ಪೇದಿರಿ. ಇನಿ ಆ ನುಪ್ಪು ನೀನಿ ತೂನಗೊರೆ ಈ ಜಗತ್ತದ ಕಷ್ಟದ ದೇಶೋಲ ಜನಕುಲ ನೆನಪಾವಡ್ ನಂಗೆ ನಂಗೆ ಇನಿ ದೇವೇರು ದಾಯಗಿ ಮತಿನ ಈ ರೀತಿ ಕೆಟ್ಟಯರ್ ನಮ್ಮಂದೆ ಗೊತ್ತಾವೊಂದುಜ್ಜಿ. ಐರ್ದಾದ ಜೋಕುಲೆ ಒಂಜಿ ಮದ್ಮೆ ಕಾರ್ಯಕ್ರಮ ಪೋನಾಗ ಸ್ಪಷ್ಟವಾದ ಒಂಜಿ ಭಾಷೆನ ಕೊರ್ಲೆ, ನಿಕುಲು ಏತ ಬೋಡು ಆತೇ ದಿತ್ತೊನ್ಲೆ ಅಮ್ಮ, ತಿನ್ಪುನಾತೇ ತಿನ್ಲಿ, ತಿಂದ ಜಿನ್ಲ ಮಲ್ಲತ್ತು, ನೀರು ಬರ್ದು ಪಿರಬತ್ತನ ಮಲ್ಲತ್ತು, ಅರ್ಧೋಡು ದಕ್ಕಾಡೆ, ದಯದೀದು ದಕ್ಕಾಡೆ. ಬೊಕ ಈ ಆಯ್ನಾತ ನಮ್ಮ ಸರಳವಾಯಿನಂಚಿನ ಬದುಕದಂಚಿ ಜೀವನವನ್ನು ಕೊನೊಲೆ. ದಾಯಂದಿಕೆಂಡ ಬದುಕು ಜೀವನ ಸರಳ ಹೌದು, ಸುಲಭ ಅತ್ತಂದೆತ್ತಿನಲ್ಲ ಸರಳ ನಂಗೆ ಮಂತುನೇರ ಅವಕಾಶ ಉಂಡು. ಇನಿಕೋಡೆ ಜಗತ್ತಿಡ ದೇವೇರು ಮುಗುಲ್ನಾಗೆ ಬೊಕ ತೆಲಿಕೆ ಜಗತ್ತಿಡ ನಂಗೆ ಮಾತ್ರ ದೀತೇರಿ, ವಾ ಪ್ರಾಣಿ ಪಕ್ಷಿಗಳ ದೀತಜೇರಿ. ಐನ್ ಒರ್ತೋನ್ಗ ಎಡ್ಡೆ ರೀತಿಯ ದೇವಾರಾಧನದ ನಿಯಮನು ಪಾಲ್ತೊಂದು ಬಹುಶಃ ಯಾನ ಪಂಡನೇಟ್ ದಾದಾನಲ್ಲ ವ್ಯತ್ಯಾಸ ಅತ್ತ ನನಗೆ ಬೇನೇನ್ಲ ಎಂಗೆ ಮಾಪ್ ಮಾನ್ಪ್ಲೆ. ಎನ್ನ ದೈವಾರಾಧನೆಯನ್ನು ಒರ್ತು ಕೊರಲಿ, ಖಂಡಿತ ಒರ್ತು ಕೊರಲಿ. ನಿಖಲ್ ಅಪ್ಪಲ್ ಒರ್ತು ಕೊರ್ಜರ್ನಾಂಡ ನಮ್ಮ ಒಂಜಿ ಹಿರಿಯಾಕಲು ತೋಜನ ಸಂಸ್ಕೃತಿ ನಾಶ ಆಪುಂಡು. ಅನೇಕ ನಮ್ಮ ಕೇಂದ್ರ ನಮ್ಮ ಬೇತೆ ಬೇತೆ ಸಂಸ್ಕೃತಿಲು ಮಾತ ನಾಶ ಆತನೆ ಆಚರಣೆ ಇಜ್ಜಂದೆ. ದಯದೀದ ಆಚರಣೆ ಮುಖಾಂತರ ಇನ್ನಿಂಚಿನ ಅಂತಾರಾಷ್ಟ್ರೀಯ ಕಂಪನಿಲು ಮಾತು ನಿಕಲೆ ಸಂಘಟನೆలు ಮಾತ ಮನಸ್ಸು ಮಂತಂದಾಂಡ ಖಂಡಿತ ನೀನು ಒರಿಪೋಲಿ. ಎಂಕುಲು ಐಕಬೋಡದೆ ಸುಮಾರು 200 ನಮೂನೆದ ಗಿಡಕ್ಕುಲೆ ನೀನು ಒರ್ತುನ ನಿಕ್ಲೆಗ್ ಅಮಸರ ಇರ್ದು ಮಂಜಿ ಆ ಕಟ್ಟ ಕಡೆತ ಒಂಜಿ ಶಬ್ದೊನ್ಗೆ ಏನು ಪನ್ಪೆ. ಎಂಕುಲು ಇನಿ ಈ ತಲ ಇನಿ ಒಂಜಿ ಒಂಜಿ ನಮ್ಮೊಂಜಿ ನಿಕಲ್ನ ಸಾಕಾರ ಎಲ್ಲಂಜಿ ಬೋಡು ನಾಶ ಆಪುನಂಚಿನ ಒಂಜಿ 200 ಬಗೆತ್ತ ಈ ಪೂರ್ಣ ದೈಕುಲೇನು ಇತ್ತ ಮಂತದ ಇಡೀ ಐನನೇ ಐನಂಚಿನ ಐಕ್ಬೋಡಪ್ಪನಂಚಿನ ಒಂಜಿ ಮಲ್ಲ ಇನ್ವೆಸ್ಟ್ಮೆಂಟ್ ಐನ್ ಮಂತೊಂದುಲ್ಲ. ಬಹುಶಃ ಇನಿ ದಾಯಿಗೆ ಏನು ಪಂಡೆ ಅಂತ ಕೇಂಡ. ಇತ್ತ ಉದಾಹರಣೆಗೆ ಪಾಲೆದ ಕೆತ್ತೆ, ಪಾಲೆದ ಕೆತ್ತೆ ಅಂದ್ ಪನ್ಪುನವು ನಂಗೆ ಕಷಾಯ ಮಾತ್ರ ಪರಿಯರೆ ಗೊತ್ತಾತನೆ. ಪಾಸ್ ಕಷಾಯ ಪರ್ಪುನೆಲ್ಲ ಒಂಜಿ ಪತ್ತೊಂಜಿ 12 ಗಂಟೆಗೆ ಪರ್ಪ ಅವು ದಾಯ ಪರ್ಪ ಎಂಚಿನ ಪರ್ಪ ಅಂಚ ನಂಗೆ ಗೊತ್ತುಜ್ಜಿ. ಐನು ಸೂರ್ಯೋದಯ ದುಂಬು ಪರೋಡೊಂದು ನಿಯಮಲ. ಬೊಕ ಒಂಜಿ ಶಾರೀರಿಕವಾದ ರೋಗ ನಿರೋಧಕ ಶಕ್ತಿ ಇತ್ತನೇಳ. ಬೊಕ ಈಗ ಐನನಿ ಕ್ರಮ ಇತ್ತನ. ಪಾಲೆದ ಮರಕ್ಕೆ ಖಾಲಿ ಕಷಾಯಗೂ ಮಾತ್ರ ಪಾಲೆದ ಮರತ್ತೆ ದುಂಬುದ ಅನೇಕ ನಮ್ಮ ಗುತ್ತುದ ಇಲ್ಲಲ್ಲಿ ದೇವಸ್ಥಾನ ದೇವಸ್ಥಾನದ ಕೈತಲ್ಲಿ ಪಾಲೆದ ಮರ ಇತ್ತೇರಿ. ಪಾಲೆದ ಮರ ಒಂಜಿ ಮಿಂಚು ಬಂಧಕವಾಯಿನ ಮರ ನೆನಪುದಿಲ್ಲ. ಕೊಡೊಂಜಿ ದಾದ ಅಂದ ಕೆಂಡ ಇನಿ ಇನಿ ನಮ್ಮ ಇಲ್ಲಲ್ಲಿ ಮದ್ಮೆ ದೈವದ ನೇಮುಲು ಮಾತಾನಗ ಮಕರ ಚೂರ್ಣನು ಕಟ್ಟುಬ ನೆಗೆಟಿವ್ ಎನರ್ಜಿನ ವೈಪುನ ಐನ್ಲ ಮಿಂಚು ಬಂಧಕದ ಲೆಕ್ಕನ ಐಟ್ಲ ಒಂಜಿ ಅವು ಆಚಾರಲು ಮಾತ ಇತ್ತನ ಗೊತ್ತಾವು ಇಂಚೊಂಜಿ ಮಾತ ಬರ್ಪುಂಡು. ಅವಲ ಒಂಜಿ ನೆಗೆಟಿವ್ ಎನರ್ಜಿ ಇಪ್ಪ ವೈಪುನ ಅಂಚಿನ ಒಂಜಿ ಪವರ್ಫುಲ್ ಮರ. ಇನಿ ದಾದ ಆತನಂದು ಕೇಂದ್ರ ಇನಿ ಓಲ್ಲ ಇನಿ ಚೋರ್ನ ಕಟ್ಟಿರಲ ಮರ ಇಜ್ಜನ್ನ ಪರಿಸ್ಥಿತಿ ಆತನ. ನೆಕ್ಕರೆ ಕುಕ್ಕು ಗಂಧ ಬುಕ್ಕ ಇರೆಗ್ ಪೆಲ್ಲ ಅಶ್ವತ್ಥ ಕೇಪುಲು ಈತ ಐಟಮ್ನ ಎಂಕುಲು ಒಂಜಿ ಬೇತೆನೆ ಒಂಜಿ ರೆಡಿ ಮಂತೊಂದುಲ್ಲ. ಅವೇ ರೀತಿ ನೀ ಈ ಬಾಗೋಡು ಗೊತ್ತು ಜಂಚಿ ಮಾತ ಲೆಕ್ಕೆ ಸಿರಿಗ್ಲ ಪಿಲ್ಚಂಡಿಗ್ಲ ಬಿರಿಯರ ಆನಾಗ ಒಂಜಿ ಇಂಡಿ ಪಾರ ಉಂಡು. ಆ ಮರಲ ಇನಿ ತಿಕ್ಕುಜಿ. ಇನಿ ಕಮ್ಯುನಿಸ್ಟ್ನ ಕೊಂಡು ದಕ್ಕುನ ಪರಿಸ್ಥಿತಿ ಆತನ. ಆ ಮರಲ ಸಂರಕ್ಷಣೆ ಮಂತ ಎಂಕುಲು ಅವುಗಳ ಇನಿ ಐರೋಲ್ ಮೈರೋಲ್ ನೇರೋಲ್ ಕರಂಡೆ ನೆಕ್ಕಿ ತುಂಬೆ ಅತ್ತಿ ಇತ್ತಿ ಬೊಕ್ಕ ಕರಂಡೆ ಈತ ಐಟಮ್ಲು ಐಟ್ ಬರ್ಪುಂಡು. ಅವೆಲ್ಲ ಎಂಕುಲು ಒಂಜಿ ರಕ್ಷಣೆ ಮಂತದ್ದು. ಆ ಮರಲ್ನ ಎಂಕುಲು ಒಂಜಿ ಮಲ್ಲ ರೀತಿಯ ಜನಕ್ಲೆಗ್ ಕೊರಡು ಪನ್ಪುಣ ಇದು ಮಂತದ. ಬೊಕ್ಕ ಅನೇಕ ಜನಕ್ಲೆಗ್ ನಿಕ್ಲೆಗ್ ನವಗ್ರಹ ಪೋದು ನವಗ್ರಹ ಆರಾಧನೆ ಎಂದು ಬರ್ಪುಂಡು. ಆ ನವಗ್ರಹ ಆರಾಧನೆ ಓಲ ಪೋದು ಕಲ್ಲಿಗೆ ಸುತ್ತು ಬತ್ತದ ನಿಕ್ಲೆ ಸಮಸ್ಯೆ ಒಲಗಾವರ್ಚಿ. ನವಗ್ರಹ ಪ್ರತಿಯೊಂಜೆಕ್ಲ ಒಂಜೊಂಜಿ ವೃಕ್ಷలుಲ್ಲ. ಆ ಸೂರ್ಯಗೆ ಇಂಚಿನನೆ ನಮ ಸೂರ್ಯಾಯ ಚಂದ್ರಾಯ ಮಂಗಲಾಯ ಬುಧಾಯ ಚ ಗುರು ಶುಕ್ರೋ ಶನಿಭ್ಯಶ್ಚ ರಾಹು ಕೇತ ಆಗ ಮಾತೆಕ್ಲ ಒಂಜಿ ನಮ್ಮದ ವೃಕ್ಷలుಲ್ಲ. ಆ ವೃಕ್ಷನು ಎಂಚಿನ ಇತ್ತ ಭಾರಿ ದುಂಬೆ ಏರಿಯಾಕಲ್ ದೀತೇರಿ. ಐನ ನಿಕ್ಲೆ ಇಲ್ಲಲ್ಲ ನಡೆದು ಐನ ಆರಾಧನೆ ಐನ ನೀರ್ಮೈಪುಣಿತ ಮುಖಾಂತರ ನವಗ್ರಹ ಪ್ರಾರ್ಥನೆ ಮನ್ಪುಲಿ. ಐಟ್ಲ ಬಚಾವುಂಡು. ಕೊಡೊಂಜಿ ಎಲ್ಲೆಲ್ಲಿ ಜಾಗಿಲೇನು ಮತ್ತು ಊರ್ದ ಗೋಂಕು ಚುಕ್ಕು ಅವು ಮತ್ತು ಬೊಂಬೈ ಪಿದೈರ್ದ ಮತ್ತು ಬತ್ತನ ಜೋಕ್ಲಿಗೆ ತಿಕ್ಕೆರೆ ಬಡದು ಮೂಜೇರ್ದ 5 ವರ್ಷದ ಲೈನ್ ಇಂಕುಲು ಸಟ್ ಮಂತ್ ಕೊಟ್ಟಿನ ಪ್ರಯತ್ನ ಇಂಕುಲು ಮಂತೊಂದುಲ್ಲ. ಬಹುಶಃ ಧಾರ್ಮಿಕ ದೈವಾರಾಧನೆಗಳ ಇನಿ ಇಂಥ ವೃಕ್ಷಗಳ ಆತೆ ಉಂಡು. ಇನಿ ನಮ್ಮ ಇಲ್ಲು ಮತ್ತು ದಿಂಜಾವುಜ ಇಲ್ಲು ದಿಂಜಾವನಕ್ಲಿಗೆ ಪೊಲಿ ನಮ್ಮ ಪೊಸಕ್ ಬಾರಿ ಇಲ್ಲಡೆ ಕನಪನಾಗ ಐಕೊಂಜಾತ ವೃಕ್ಷలు ಬೋಡಾಪುಂಡು. ಇಟ್ಟೆವು ಬೆದುರು ಅತ್ತಿ ಇತ್ತಿ ನೈಕರ್ಂಬು ಬೊಕ್ಕ ಗೌರಿಪೂ ಗೌರಿಪು ಇಂಚಿನ ಬೇತೆ ಬೇತೆ ನಮೂನೆದ ಅಶ್ವತ್ಥ ಬೇತೆ ಬೇತೆ ನಮೂನೆದ ಇರಕುಲ ಐಕಲ ಬೋಡಾಪುಂಡು. ಆದ ಇಂಗ್ಲ ವೃಕ್ಷ ಮಂತೊಂದುಲ್ಲ. ದಯದೀದ ನಾಶಾಪನ ಅಂಚಿನ ನೆಕ್ಕರೆ ಕೂಕು ತಿಕ್ಕೊಂದುಜ್ಜಿ. ನಮ್ಮ ಪರಿಸ್ಥಿತಿ ನಮ್ಮ ಬಹುಶಃ ನಮ್ಮ ಇನಿ ನನದ ಜೋಕುಲಿಗೆ ಈ ಭೂಮಿನ ಬುಡ್ದು ಪೋನಾಗ ನನೊಂಜಿ ಪಂದಿ ಅಪ್ ನಂಜಿ 10 ವರ್ಷೋಡು ಒಂಜಿ ಅಜ್ಪೋ ಒಂಜಿ ಒಂಜಿ ತಲೆಮಾರು ನಾಶ ಆಪುಂಡು. ಏರಡ ಈ ಕಷ್ಟವನ್ನು ಕೇರ್ನೆ ಏರಡ ಅನುಭವ ಕೇರ್ನೆ ಆತ ಪೊರ್ತುಗೆ ಇತ್ತನ ಜಾಗಿಡ ಅಕೇಶಿಯ ಮಾಂಜ ಮಿಂಚಿನ ಪ್ರಾಕೃತಿಕ ವಿರೋಧವಾಯಿನ ವಸ್ತುಲಿಂದ ದೀದಾತನೆ ನಮ್ಮ ಜೋಕ್ಲಿಗೆ ಅಂತರ್ಜಲದ ಸಮಸ್ಯೆ ಬರು, ಆಕ್ಸಿಜನ್ದ ಸಮಸ್ಯೆ ಬರು. ಏರ್ಲ ಒಂಜಿ ಈ ಪ್ರಕೃತಿ ಮಿತ್ತು ನಮ್ಮ ಆಲೋಚನೆನೇ ಮನ್ಪಂದ ಸ್ಥಿತಿಗೆ ನಮ್ಮ ಎತ್ತದನೆ ಪನ್ಪುನಂಚಿನ ಪರಿಸ್ಥಿತಿ ಮುಟ್ಟಾತನೆ. ಐರ್ದಾದ ನಮ್ಮ ಇತ್ತನ ಜಾಗೇಡನ್ನೆಲ್ಲ ಒಂತಂತೆ ಆ ಗ್ರೀನರಿನ ಮನ್ಪುಣೆತ ಆ ಕಾಡನ್ನು ಮನ್ಪುಣೆತ ಮುಖಾಂತರ ಸಹಕಾರ ಕೊರಲಿ. ಅವು ಕೇಪುಲು ಪಕ್ಕಾ ಕಾಡ್ದ ಕೇಪುಲು ಎಂಕುಲು ಮನ್ಪುನು ನೆಟ್ ಒವ್ಲ ಇತ್ತೆ ಕೃಷಿ ಕಸಿ ಕಟ್ಟದು ಬ್ರೀಡ್ ಅವು ನಮ್ಮ ಒರಿಜಿನಲ್ ದಾಯ ಗೊತ್ತು. ನಾವು ಮಲ್ಲ ಒಂದು ಪೋಯ್ಲಕ್ಕ ನಾ ಮರ ಗೊತ್ತಾ ನೆಕ್ಕರೆ ಕುಕ್ಕುನು ತಿಂದನ ಮೂಜಿ ತಿಂಗಳು ತಿಂದನ ವರ್ಷ ಇಡೀ ನಮ್ಮ ನಮ್ಮ ಸ್ಥಿತಿನು ದುಮ್ಮದಕ್ಲು ಮಾತ ಈರೆಗೆ ಈತ ತಿಂತೀರ ಬಣ್ಣಾಗ ಲೈಟ್ ಮಾತ ಪ್ರಾಯೋಗಿಕವಾಯಿನಂಚಿನ ಪ್ರೋಟೀನ್ ಇತ್ತು ನಂಚಿನನೇ ಅಂಶಲು ಐರ್ದಾದ ಅಂಚಿನೇನು ಮಾತ ಒಂಜಿ ಸಂರಕ್ಷಣೆ ಮಂತದು ಜನಕುಲೆಗ್ ನೇನು ಮಾತ ಒಂಜಿ ರೀತಿ ಕೊರಡು ಪನ್ಪಣಂಚಿನ ಇಲ್ಲಿ ಉಂಡು. ಆ ಎನ್ನ ಗುಡಚಾಮುಂಡಿಲ ಕಾಪುದ ಮಾರಿಯಮ್ಮಲ ಕೈ ಜೋಡಿಸಾಯಿರ್ನಂಡ ದುಂಬುದ ದಿನಕ್ಕೂ ದೈವಾರಾಧನೆಗೆ ಬೋಡಾಪುನಂಚಿನ ಒಂಜಿ ವಸ್ತು ಖಂಡಿತವಾದಲ ಸುಲಭಡು ತಿಕೊಡು ಪನ್ಪುನಂಚಿನ ಒಂಜಿ ಉಂಡು. ದಯದೀದು ದೈವಲಿಗೆ ಕೊನದು ಬನ್ನಾಗ ನಿಗ್ಲು ಸ್ವಚ್ಛವಾಯಿನ ಶುದ್ಧವಾಯಿನ ಪೊರಿ ಎಡ್ಡೆ ರೀತಿದ ಗಂಧನೇ ಕೊರಲಿ. ನಿಗ್ಲು ಕೆಮಿಕಲ್ ಆ ಉಂಡೆ ಗಿಂಡೆ ಕೊನದು ಮತ್ತು ಪಾಡೊಚ್ಚಿ ಐಕ್ ಬೋಡು ಯವು ಇಜ್ಜಿಂಡ ನಮ್ಮ ತಿಂಡೇಲ್ ತರಿಪುಲಿ ಎಡ್ಡೆ ಮಂಜಲ್ ತರಿಪುಲಿ ಐನ್ ಮಾತ ದೈವದ ಇಟ್ಟು ಕುರ್ಲಿ. ದಾಯನ ಪಂಡ ಇನ್ನು ಅಂಗಡಿ ಇಟ್ಟು ಕೊನದು ಬರ್ಪ ಪೊರಿಟ್ಟು ಬಾರು ಉಪ್ಪುಂಡು ಐನೇ ತಿನ್ಪುಂಡು ಐನೇನು ಮನ್ಪ ಇನ್ನು ದೇವಸ್ಥಾನಕ್ಕೆ ಪೋಂಡಲ ಒಂಜಿ ಎಣ್ಣೆ ಎಡ್ಡೆ ಕಾಯ್ದ ತಿಕೊಂದು ಯಾನ್ ದಾಯ ಪನ್ನೆಗೆಂಡ ಸುರುಕು ನಮ್ಮ ನೆಕ್ಕು ಪೋಡುಂದಿತ್ತಂದ ದೈವಾರಾಧನದ ಭಾಗ ಎಂಚು ನಮ್ಮ ತಿರಿಯೋಡಾಪುಣು. ನಂಗೆ ಸಂಸ್ಕೃತಿ ಕಲ್ಪದಿರಿ ನಮ್ಮ ಇಲ್ಲದ ಬಂಜಿನ ಪುಂಜೆವು ತರಟಿಯನ್ನೇ ಬಾರ್ದು ಕಡಪುಡ್ದಿರಿ ನಮ್ಮ ಬಾಲಿಗೆ ತೊಟಿಲು ಪಾಡ್ನಾಗ ಐಕೀರೆಗೆ ಮೈ ದೃಷ್ಟಿಮಣಿ ಧೂಪ ಧೂಪ ಕಟ್ಟದಿರದೆ ಪಂಡ ಮೂಲು ಸಂಸ್ಕೃತಿ ಉಂಡು ತಿರುಪದಿರಿ. ಐರ್ದಾದ ಒಂಜಿ ಪೆದ್ದುನ ಬಾಲೆ ಪೆದ್ದುನ ಒಂಜಿ 5 ದಿನೊಟ್ಟು ಇಂಚಿನ ತೆನಸು 5 10ನೇ ದಿನಕ್ಕೆ ಇಂಚಿನ ತೆನಸು 14ಕ್ಕೆ ಇಂಚಿನ ತೆನಸು ಮರ್ದಾಡೋಡು ನಂಡ ಇಂಚಿನ ತೆನಸು ಒಂಜಿ ಬಾಲೆಗೆ ವಾನಮ್ನೆದ ಎಣ್ಣೆ ಪೂಜೆ ಉಡ್ಬಂಡು ನಿನ್ನ ಮತ್ತೆ ಕಲ್ಪದಿರಿ. ನಿಗ್ಲು ದಯದೀದು ಕೈತಲ್ತನಂಚಿನ ಹಿರಿಯಾಕಲ್ಡ ಒಂಜಿ ಪುಸ್ತಕ ದೇತೊಂದು ಒಂಜಿ ಶೋಕಡೆ ಬರೆದಿಲೆ ನಮ್ಗೆ ತಿನ್ಪುನಾತನ ಮನ್ಪುನ ಯೋಗನ ಮಾಡ್ದು ಇಜ್ಜಂದೆಪ್ಪು. ಐರ್ದಾದ ಏನು ಮನ್ಪುಲೆ ತುಳುನಾಡ್ದ ಆರಾಧ ಪದ್ಧತಿನೇ ಸಂಸ್ಕೃತಿನೇ ರೀತಿ ನೀತಿನೇ ಒರ್ತುಕೊಲ್ಲೆ. ನೀನು ನವನೊಂಜಿ ಈ ಭೂಮಿನ ನನಂಜಕ್ಕೆ ಹಸ್ತಾಂತರ ಮನ್ಪು ಕೊರ್ಪುನಂಚಿನ ಜವಾಬ್ದಾರಿ ನಮ್ಮಡೊಂಡು. ಐರ್ದಾದ ನಮ್ಮ ಆ ಒಂಜಿ ಆದ್ಯ ಕರ್ತವ್ಯ ಅದು ಪಡ್ ಬಂಡದು ಎನ್ನ ಪಾತಿರುಣ ಎನ್ನ ಆರಾಧ್ಯ ದೇವುಗಳ ಮಾರಿಯಮ್ಮನ ಜಕ್ಕಿಲ್ಗ ಪಾಡ್ ಪಾಡ್ ಪಾಡ್ಬೆ ಎನ್ನ ಪಾತಿರುಗು ಅಂತಿಮ ಚುಕ್ಕಿ ದೀಪೆ. ವಂದನೆಗಳು ಸರ್. ಇಂದು ನಮ್ಮ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಯಾಗಿ ಭಾಗವಹಿಸಿ ತುಳುನಾಡಿನ ಸಂಸ್ಕೃತಿ ಸಂಸ್ಕಾರ ಆಚರಣೆಗಳ ಬಗ್ಗೆ ಸವಿಸ್ತಾರವಾಗಿ ಮಾಹಿತಿ ನೀಡಿದ ಶ್ರೀಯುತ ತಮ್ಮಣ್ಣ ಶೆಟ್ಟಿ ಅವರಿಗೆ ನಮ್ಮ ಘಟಕದ ವತಿಯಿಂದ ಗೌರವಾರ್ಪಣೆ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದು, ನಮ್ಮ ಘಟಕದ ಎಲ್ಲ ಪೂರ್ವಾಧ್ಯಕ್ಷರು ಜೊತೆಗೂಡಿ ಈ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಡಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಖಂಡಿತ ಒಂಜಿ ಸಾಧಕ ಪರಮರಕ್ಲ ನಮ್ಮ ತಾರದೈಕ್ಲ ನೀರ್ಮೈಪೋ ಹೊಸ ತಾರದೈಕ್ಲ ನೀರ್ಮೈಪೋ ಒಂಜಿ ದಾಯ ಗೊತ್ತು ನೀರು ಈತನಿಟ ಫಲ ಕೊರ್ತುನೊಂದು ಕೊರ್ಪುಣಲ್ಲ ದೈತಾರೆ ಕೊರ್ಪುಣಲ್ಲ ಪಾಯಿಂಟ್ ಒಂಜಿ ಕೊಡೊಂಜಿ ದಾದ ಪಂಡ ಪ್ರತಿ ಮನುಷ್ಯನ ಬದುಕಡ್ಲ ತ್ರಿಮಾನ ಸೂತ್ರಗಳು ಬರ್ಪಾನೆ ಐಕಬೋಡ ಸನ್ಮಾನ ಆಯನ ತ್ರಿಮಾನ ಸೂತ್ರಗಳು ಪಂಡ ಒಂಜಿ ಅವಮಾನ ಆಪುಂಡು ಕುಡ ಇರೆಗೆ ಜನಕ್ಲಿಗೆ ಅನುಮಾನ ಬರ್ಪುಂಡು ಐದು ಬುಕ್ಕ ಸನ್ಮಾನ ಯಾನ್ ದೈವಾರಾಧನೆಯನ್ನು ಪಾತಿರ್ನ ದಾಯ ಕೇಂಡ ದೈವಾರಾಧನೆ ಯಾನೊಲ್ಲ ಗಡಿಕಾರಿದಲ್ಲ ಅಂಚಿನ ದುಲತ್ ಈ ವಿಚಾರಧಾರೆ ಅಂಚಿನ ಅಂದ ಪಂಡ ನಿಕ್ಲೆಗೆ ಏತು ಗೊತ್ತು ನಾತಿಂಗ್ ಗೊತ್ತು ಪೋಡು ಒಂಜಿ ಶಾಲಿರ್ದಲ್ಲ ಒಂಜಿ ಬಚ್ಚಿರ ಬಜ್ಜೆದ ಎಲ್ಲಿಯ ನಿರ್ಧ್ಯಾನ ಎನ್ನ ಜೀವಮಾವಂಡು ಏರೆಗೆ ಬೇಜಾರನ್ಲ ಯಾನ್ ಈ ಸನ್ಮಾನ ಬೊಕ ಕೆಲವು ವಿಚಾರೋಡನು ದೆತುನೀರ್ನ ಇಜ್ಜಿ ಪಂಡ ತೀರ್ಮಾನ ಮಂತೆ ಯಾನ್ ದಾಯ ಮಂತದೆ ಆನಂದ ಕೇಂಡ ದಾಯ ಮಂತದೆ ಅಂದ ಕೇಂಡ ದೈವಾರಾಧನೆಡು ಒಂಜಿ ಕಲಸ ನೀರು ಮೀನ ಒರ ಬಲೆ ದೀನಂದಾಂಡ ಒಂಜಿ ನರ್ತಕಾಗ ಒಂಜಿ ಗುಡುಕಾರಗ ಒಂಜಿ ಗರಿಕಾರಗ ದೈವಕ್ಕೆ ಸಂಬಂಧಪಟ್ಟ ಪಾತುರ್ನಾಗ ಈ ಸನ್ಮಾನ ಪನ್ಪುನಂಚಿನ ವಿಚಾರಣೆ ಇಜ್ಜಿ ಅವೊಂಜಿ ಪ್ರೇರಣಾ ಶಕ್ತಿಯಾದ ತಿಕ್ಕುನಂಚಿನ ವಸ್ತು ಐರ್ದಾದಿರೆಗ ಐರ್ದು ಮಿತ್ತಿನಿ ಇನಿ ಅನೇಕ ಜನಕ್ಕುಲು ಇನಿ ಕಟ್ಟುನಕ್ಲು ಕೆಲವು ಮತ್ತು ಸನ್ಮಾನ ದೆತ್ತೊಂದು ಮುರನೆಲ ಇನಿ ಒಂಜಿ ಜಾಗೀಡ್ ಒಂಜಿ ಮಲ್ಲ ಒಂಜಿ ಮುಕ್ಕಲ್ದಿ ಸನ್ಮಾನ ದೆತ್ತೊಂದುಲ ಪರಿಸ್ಥಿತಿ ಆಲಾತಲೆ ಯಾನಕ್ಕೆ ಒನ್ನೆ ದೈವಾರಾಧನೆದ ನಮಲ ಒಂಜಿ ಎಡ್ಡೆ ದೈವ ಮನ್ಪುನಕ್ಲೆಗ್ಲ ಅಕ್ಲೆ ನಕ್ಲಾತಿಗೆ ಬುಡ್ದು ಬಿಡ್ಲಿ ಆತನ ಸನ್ಮಾನ ದಾಯ ಪಂಡ ಸನ್ಮಾನ ಕೊರತೆಯನ್ನು ತಪ್ಪೊಂದು ಬನ್ನತ್ತೆ ಎನ್ನ ಗುಡಚಾಮುಂಡಿಗೆ ನಿಖಲ್ ಕೊರನ ಸನ್ಮಾನ ನಿನ್ನ ಆರಾಧ್ಯ ಶಕ್ತಿಗೆ ಸಂಪೂರ್ಣ ಸ್ವೀಕಾರ ಮಂತೊನ್ವೆ ಅಂಡ ಎನ್ನ ಜೀವನೋಡಿ ಯಾನ್ ಖಂಡಿತವಾದಲ ಒಂಜಿ ಶಾಲಿರ್ದಲ ಅತ್ತ ಮೀರ್ದು ಇಕ್ಲೊಂಜಿ ಮೊಮೆಂಟ್ ಮೀರ್ದು ಯಾನ್ ಖಂಡಿತ ನಿರೀಕ್ಷೆ ಮನ್ಪೊಚ್ಚಿ ಇರಲ್ಲ ಬೇಜಾರು ಮನ್ಪೊಚ್ಚಿ ದೈವಾರಾಧನೆಯನ್ನು ಪಾಲಿಸವಡಂದಾಂಡ ದೈವಾರಾಧನೆ ಮೂಜಿ ವಿಚಾರ ಉಂಡು ದೈವಾರಾಧನೆ ರಾಜಿಜ್ಜಿ ಹೊಂದಾಣಿಕೆ ಅಜ್ಜಿ ಮುಖಸ್ತುತಿ ದೈವಾರಾಧನೆ ಎದುರುದಾನ ಪ್ರೋತ್ಸಾಹ ಪನ್ಪುನ ಅಗತ್ಯ ಲತ್ತೆ ಯಾನು ಬಿರ್ಕದ ಪೋಯಿನೇನು ತೀರ್ನ ಜೋಕುಲು ಪಿಜೋ ತಿಕ್ಕಾಡು ಪನ್ಪುನವು ಐರ್ದಾದ ಎಂಕ್ ದೇವೇರು ಕೊರನ ಅವಕಾಶನು ಯಾನ್ ಅರೆಗೆ ಸಂದಬೆ ನಿಕ್ಲು ಕೊರನೇಲ ಎನ್ನ ಆರಾಧ್ಯ ದೈವ ಪನ್ಪೆ ಅಂಡ ದಯದೀದು ಏನಾನೆ ಲಾ ಬಾಕಿದ ಲೆಕ್ಕ ಯಾನ್ ಓಲ ಸೋತ್ರ ಬೈದ ಪನ್ಪಿರತ್ತೀರಿ ಮೈಸಾಸುರನ ಇರೆಗ್ ರಾಲದ ಪೊಡಿಬಾರ್ದು ಕೊರನ ಲೆಕ್ಕ ನಮ್ಮಲ ಓಲ ಒಂಜಿ ದಿಕ್ಕಡು ಪರಿಸ್ಥಿತಿಗೆ ಸೋತ್ರಿರ ಯಾವು ಐರ್ದಾದ ಒಂದೇಂಡ ಏತು ದಿನ ಒರ್ತೋ ನೀರ ಯಾನ್ ಏತ್ ದಿನ ಮನ್ಪೆಂದು ಎಂಗ್ಲ ಹಿಂಗೆ ಗೊತ್ತುಜ್ಜಿ ದಯದೀದು ಏರ್ಲ ಕ್ಷಮೆ ಕೊರಲಿ ಇಂಕೊಂಜಿ ಸಾಲು ಕೊರಲಿ ಯಾನ್ ಖಂಡಿತ ಸ್ವೀಕಾರ ಮನ್ಪೆ ಯಾಕಂದ್ರೆ ರೋಟರಿಡ್ಲ ಹಿಂಗೆ ಅಂಚಿನ ಕಾರ್ಯಕ್ರಮ ಅತ್ತನೆ ಸ್ಪಷ್ಟವಾದ ಯಾನ್ ಪಂತೆ ಒಂದು ಓಲ್ಲ ನಿಕ್ಲೇನು ಮುಜುಗರ ಕೊಲಗಮ ಸನ್ಮಾನ ಪ್ರತಿಯೊರಿಗಳ ತೆತ್ತು ಒಂಜಿ ಬಾಲೆಲ್ಲ ಸನ್ಮಾನ ಸ್ವೀಕಾರ ಮನ್ಪೊಡಿ ದಯಪಂಡ ಅವೊಂಜಿ ಸ್ಫೂರ್ತಿ ಎನ್ನವು ಸ್ಫೂರ್ತಿ ಅತ್ತು ಎನ್ನವು ಕಲ್ತದ ಬತ್ತನ ವಿಚಾರ ಅತ್ತು ದಯದೀದು ನಿಕ್ಲೆ ಕ್ಷಮೆ ಪಡು.